ॐ नमो भगवते वासुदेवाय। ॐ नमो वासुदेवाय। ॐ नमो भगवते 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 वासुदेवाय। नारायणं नमस्कृत्य नारायणं नमस्कृत्य नरं चैव नरोत्तमम् नरं चैव नरोत्तमम् देवीं सरस्वतीं व्यासं ततो जयमुदीरयेत्। नष्टप्रायेषु भद्रेषु नित्यं भागवत सेवया भगवती उत्तमा श्लोके भक्तिर्भवति नैष्ठिकी। हरे हरे कृष्णवे मातरेग्ला हरे कृष्ण ಶ್ರೀಮದ್ ಭಾಗವತಂ ಕ್ಲಾಸ್ ಬತ್ತನಂಚಿನ ಮಾತ ಭಗವತ್ ಭಕ್ತರೇಗ್ಲ ಹರೇ ಕೃಷ್ಣ ಅಂಚನಮ್ಮ ಶ್ರೀಮದ್ ಭಾಗವತಂದ ಮೂಜನೇ ಸ್ಕಂದದ 25ನೇ ಅಧ್ಯಾಯಡುಲ್ಲ ಈ ಅಧ್ಯಾಯದ ಪುದರೆ ಭಕ್ತಿ ಸೇವೆದ ಮಹಿಮೆ ಅಂಚದ ಕಪಿಲ ಭಗವಂತ ತುಲೆ ಪನ್ಪೇರ್ ಪಂಡ ಭಕ್ತಿದ ವಿಷಯನ ಭಾರಿ ಪೊರ್ಲುಡು ಕಪಿಲ ಭಗವಂತ ಆರ್ನ ಅಮ್ಮ ಆಯ್ನ ದೇವಹೂತಿಕ್ ವಿವರಿಸವನ್ ದಯಪಂಡ ಆರ್ ಕೇಂದಿತ್ತೇರ್ ನಿನ್ನ ಈರ್ನ ಭಕ್ತಿ ಇಂಚ ಮನ್ಪುನೆ ಅಂಚನಮ್ಮ ಕೋಡೆ 39 ಶ್ಲೋಕನಮ್ಮ ತುಯ್ಯ ಇನಿತ ಕ್ಲಾಸ್ ನಮ್ಮ 41ನೇ ಶ್ಲೋಕದ ವಿಷಯಡ್ ನಮ್ಮ ಚರ್ಚೆ ಮನ್ಪುಗ ಅವೇ ಶ್ಲೋಕ 41 ಯಾನ್ ಶ್ಲೋಕ ಪನ್ಪೆ ಬೊಕ ನಮ್ಮ ಮಾತೆರ್ಲ ಈ ಶ್ಲೋಕ ರಿಪೀಟ್ ಮನ್ಪುಗವೆ ದಾದ ಪನ್ಪೇರು ಬಾರಿ ಪೊರ್ಲುದ ಶ್ಲೋಕ ನಾ ಅನ್ಯತ್ರ ಮದ್ಭಗವತ ಪ್ರಧಾನ ಪುರುಷ ಈಶ್ವರಾತ್ ಆತ್ಮನಾ ಸರ್ವಭೂತಾನಾಂ ಭಯಂ ತೀವ್ರಂ ನಿವರ್ತತೆ ಬಾರಿ ಪೊರ್ಲುದ ಶ್ಲೋಕ ಅವೇ ಅಂಚದ ಎನ್ನ 2 ಸಾರಿ ರಿಪೀಟ್ ಮನ್ಪೆ ನಮ್ಮ ಮಾತಿರ್ಲ ಈ ಶ್ಲೋಕನ ದಾದ ಮನ್ಪುಗ ರಿಪೀಟ್ ಮನ್ಪುಗವೇ ಹರೇ ಕೃಷ್ಣ. ಓಕೆ ಅಂಚದ ಇತ್ತ ನಮ್ಮ ಈ ಶ್ಲೋಕನ ಮನ್ಪುಗವೆ ಅಂಚದ ಮಾತೆಲ್ಲ ಬೊಕ ನಮ್ಮ ರಿಪೀಟ್ ಮನ್ಪುಗ ಪಂಡ ಒಂಜಿ ಶ್ಲೋಕ ಪನ್ಪುನೇಕ್ಲ ಆತು ಮಹಿಮೆ ಉಂಡು ಅವೇ ಅಂಚದ ನಮ್ಮ ಏತ್ ಶ್ರದ್ಧಾ ಭಕ್ತಿಡ್ ಶ್ಲೋಕ ಪನ್ಪ ಆತು ಎಡ್ಡೆ ನಾನ್ಯತ್ರ ಮದ್ಭಗವತ ಪ್ರಧಾನ ಪುರುಷೇಶ್ವರಾತ್ ಆತ್ಮನಾ ಸರ್ವಭೂತಾನಾಂ ಭಯಂ ತೀವ್ರಂ ನಿವರ್ತತೆ ನಾನ್ಯತ್ರ ಮದ್ಭಗವತ ಪ್ರಧಾನ ಪುರುಷೇಶ್ವರಾತ್ ಆತ್ಮನಾ ಸರ್ವಭೂತಾನಾಂ ಭಯಂ ತೀವ್ರಂ ನಿವರ್ತತೆ ಮಾತೆಲ್ಲ ಶ್ಲೋಕ ಪನ್ಲೇವೆ ಮಾತೆರೆಲ್ಲ ಅನ್ಮ್ಯೂಟ್ ಮನ್ಪೆ ಹರೇ ಕೃಷ್ಣ.
नान्यत्र मद्भगवतः प्रधानपुरुषेश्वरात् आत्मनः सर्वभूतानां भयं तीव्रं निवर्तते नान्यत्र मद्भगवतः प्रधानपुरुषेश्वरात् आत्मनः सर्वभूतानां भयं तीव्रं निवर्तते नान्यत्र मद्भगवतः प्रधानपुरुषेश्वरात् आत्मनः सर्वभूतानां निवर्तते पुरुषेश्वरे मनः सर्वभूतानां भयं एव निर्वर्तते न अन्यत्र भयं निवर्तते हरे कृष्ण। नान्यत्र मद्भगवता प्रधाना पुरुषेश्वरात् आत्मना सर्वभूतानां ಭಯಂ ತೀವ್ರಂ ನಿವರ್ತತೆ ಅಂಚದ ಕಪಿಲ ಭಗವಂತ ಪನೊಂದುಲ್ಲೆರು ನಾ ಇಜ್ಜಿ ಅನ್ಯತ್ರ ಬೇತೆ ರೀತಿಡ್ ಮತ್ ಎನರ್ದ್ ಭಗವತ ದೇವೋತ್ತಮ ಪರಮ ಪುರುಷನಾಯನ ಪ್ರಧಾನ ಪುರುಷ ಈಶ್ವರಾತ್ ಪ್ರಕೃತಿ ಅಂಚೆನೆ ಪುರುಷರ್ನ ಪ್ರಭುವಾಯಿನ ಆತ್ಮನ ಸರ್ವಭೂತಾನಾಂ ಪುರಾ ಜೀವಿಲೆನ ಭಯಂ ಪೋಡಿಗೆ ತೀವ್ರವಾಯಿನ ನಿವರ್ತತೆ ಪೋಪುಂತುಲೆ ಎತ್ತು ಪೊರ್ಲುಡು ಮಲು ಪನೊಂದುಲ್ಲೆ ಕಪಿಲ ಭಗವಂತ ಪನೊಂದುಲ್ಲೇರು ಪಂಡ ಎನನ್ ಅತ್ತಂದೆ ಬೇತೆ ಓವೆನೇ ಆಶ್ರಯಿಸವನ ಏರೇ ಆವಡು ಜನನ ಮರಣದ ಘೋರ ಭಯನ ಯಾಪಗ್ಲ ಕೈಬುಡೆಯರು ಯಾನ ಸರ್ವಶಕ್ತನಾಯನ ಭಗವಂತ ದೇವೋತ್ತಮ ಪರಮಪುರುಷ ಸಕಲ ಸೃಷ್ಟಿಗಳ ಮೂಲ ಸಕಲ ಆತ್ಮೇರ್ನ ಪರಮಾತ್ಮ ಆದುಲ್ಲೆ ತುಲೆ ಎತ್ತು ಪೊರ್ಲುದ ಪಾತೆರ ಏರ್ ಪನೊಂದುಲೇರ್ ನಮಕ್ ಮುಲ್ಪ ಕಪಿಲ ಭಗವಂತ ಪನೊಂದುಲೇರ್ ತುಲೆ ಭಗವಂತನ ಬುಡ್ದು ನಮ್ಮ ಬೇತೆ ಏರೇನ ಆಶ್ರಯಿಸಂಡಲ್ಲ ಈ ಜನನ ಮರಣ ಚಕ್ರರ್ದು ನಮಕ್ ಬಿಡುಗಡೆ ಆಯ್ರೆ ಸಾಧ್ಯ ದಾಯಪಂಡ ಭಗವದ್ಗೀತೆ ಇಡ್ಲ ಸ್ಪಷ್ಟ ಆದ್ ಬರ್ಪುಂಡು ದಾಯಪಂಡ ಭಗವಂತ ಪನ್ಪೇರು ಮಾಂ ಏಕಂ ಶರಣಂ ರಜ ಭಗವದ್ಗೀತೆ ಪನ್ಪೇರು ಎಂಗ್ ಕೊರಿಯಗೆ ಶರಣ ಅಲಾನ್ ಅದೇ ಏಕಂ ಅಂಜ ಲಾಸ್ಟ್ ಭಗವಂತನ ಉಪದೇಶಲವೇ ಪಂಡ ಎಂಗ್ ಕೊರಿಯಗ ಶರಣ ಅವಡೇರ್ ಎಂಕ್ ಶರಣ ಆಪೇರ್ ಅಕ್ಲ್ ಪೂರ ಪಾಪರ್ದಲ ಬಿಡುಗಡೆ ಆಪೇರು ಅಂಚದ್ ಯಾನ ಸರ್ವಶಕ್ತನಾಯನ ಭಗವಂತ ದೇವೋತ್ತಮ ಪರಮ ಪುರುಷ ಸಕಲ ಸೃಷ್ಟಿಗಳ ಮೂಲ ಸಕಲ ಆತ್ಮೇರ್ನಲ ಪರಮ ಆತ್ಮ ಆದುಲ್ಲೆ ಅಂಚದ್ ಪರಮಾತ್ಮ ಭಗವಂತ ನಮ್ಮ ಮಾತೆರ್ನಲ ಹೃದಯ ಉಲ್ಲೆ ರಾಯಪಣ ಗೀತಡು ಸುಮಾರು ಜಾಗೆಡು ಅಹಮಾತ್ಮ ಗುಡಾಕೇಶ ಸರ್ವಸ್ಯ ಚಾಹಂ ಹೃದಯ ಸನ್ನಿವಿಷ್ಟೋ ಈಶ್ವರ ಸರ್ವಭೂತಾನಾಂ ಹೃದಯ ದೇಶ ಅರ್ಜುನ ತಿಷ್ಟ ಸುಮಾರು ಶ್ಲೋಕಗಳು ಭಗವಂತ ಇದೇನ್ ಪಂತನಂಚದ ಭಾವಾರ್ಥಡ್ ಸ್ಪಷ್ಟವಾದ ಪ್ರಭುಪಾದ ನಮಕ್ ಇದನ್ನ ಎಕ್ಸ್ಪ್ಲೇನ್ ಮನ್ಪರ್ ದಾಯಪಂಡ ಭಗವಂತ ಮಾತ್ರ ನಮ್ಮನ ಜನನ ಮರಣ ಚಕ್ರರ್ದು ಬುಡ್ಪಾರ ಸಾಧ್ಯ ಬೇತೇರ್ಲ ಬುಡ್ಪಾರ ಸಾಧ್ಯ ಜಂಚದ್ ಮುಲ್ಪ ಭಾವಾರ್ಥಡ್ ಫಸ್ಟ್ ಡೇ ಪನ್ಪೇರು ಸರ್ವೋತ್ತಮ ನಾಯನ ಭಗವಂತನ ಶುದ್ಧ ಭಕ್ತ ನಾಯನ ವಿನ ಜನನ ಮರದ ಚಕ್ರನ ತಡೆದು ಉಂತಾವರಾವಂದು ಪಂಡದ ಮುಲ್ಪ ಸೂಚಿಸಲಾತನ ಪಂಡ ಏತ್ ಪೋರ್ಲು ಪನ್ಪೇರು ಪ್ರಭುಪಾದ ಪಂಡ ಹರಿಂ ವಿನ ನಾ ಸ್ಮೃತಿಂ ತರಂತಿ ಪಂಡದ ಪಂತೇರು ಪಂಡ ದೇವೋತ್ತಮ ಪರಮಪುರುಷನ ಅನುಗ್ರಹಿತ ವಿನ ಆಯ ಜನ್ಮ ಮರಣದ ಚಕ್ರನ ದಾಟಯೇ ಅದೇ ದೇವರನ ಅನುಗ್ರಹ ನಮಕ್ ಇಜಿ ನಮ್ಮ ದಾಟರ ಪೂಜೆ ಅದೇ ಅಂಚ ದೇವರನ ಅನುಗ್ರಹ ಆವುಂಡ ನಮ್ಮ ಈ ಬುರ್ಚಂದನ ಗುಣನ್ ಮತ ಬುಡೋಡು ಅದೇ ದೇವರಿಗೆ ಇಷ್ಟವಾಯಿನ ಪಂಡ ಸಾಧುನ ಭಕ್ತರ್ನ ಗುಣನ ನಮ್ಮ ಅಪ್ಲೈ ಮನ್ಪೋಡು ಅಪ್ಪಗ ನಮಕ್ ದಾದ ಮನ್ಪೇರ ಆಪುಂಡು ನಮಕ್ ದೇವರನ ಆಶ್ರಯಗೆ ಎತ್ತೋನೇರ ಆಪುಂಡು ಇಜಿನ್ ನಮಕ್ ಮಸ್ತ್ ಅಹಂಕಾರ ಬತ್ತು ಬಿಡ್ಪುಂಡು ಯಾನೆ ಎಂದದೆ ಐಕೋಸ್ಕರ ನಮ್ಮಡ ಪಂಡ ಭಗವಂತ ಪನ್ಪೇರು ಅಂಚದ್ ನಮ್ಮಡ ಓ ಗುಣ ಬೋಡು ದಾಯಪಂಡ ಸಾಧುನ ಗುಣ ಒಂಜಿ ಸಾಧುಡ ಇಂಚಿಂಚಿನ ಗುಣ ಬೋಡು ಅಂಚಿನ ಗುಣರ್ದ್ ಅವು ದೇವರಿಗೆ ಇಷ್ಟ ಆಪುನಿ
ಅದೇ ಆ ಗುಣ ನಮ್ಮ ಕಲ್ಟಿವೇಟ್ ಮಂತಂಡ ನಮ್ಮ ದೇವರಿಗೆ ಮಸ್ತ್ ಇಷ್ಟ ಅಪ್ಪದೆ ದೇವರಿಗೆ ಇಷ್ಟ ಅಂಡ ಅವೇ ದೇವರು ಆರ್ನ ಭಕ್ತರ್ನ ಲೀಸ್ಟಡ್ ನಮ್ಮನ್ನ ಆಡ್ ಮನ್ಪೇರು ಅಂಚದ್ ಪಂಡ ಅವೇ ಪಂಡ ದೇವೇರ್ ನಮ್ಮನ್ ಸೆಲೆಕ್ಟ್ ಮನ್ಪುಲಿ ಇತ್ತೆ ನಮ್ಮ ಎತ್ಲ ಪನೋಲಿ ಬಾಯ್ಡ್ ಯಾನ್ ಭಕ್ತಿ ಅಂದತೆ ಅಂಡ ದೇವೇರ್ ನಮ್ಮನ್ ಭಕ್ತಿರಂದು ಸ್ವೀಕಾರ ಮನ್ಪೊಡತೆ ಐಕೋಸ್ಕರ ನಮ್ಮ ಜೀವನಡ್ ತಪಸ್ಸೆ ಅದೇ ದೇವರಿಗೋಸ್ಕರ ತ್ಯಾಗ ಅದೇ ಯಜ್ಞ ದಾನ ತಪ ಇದೇನ್ ಮಾತ ಮನ್ಪೊಡುಂದೆ ಭಗವಂತ ಪನ್ಪೇರ್ ನಮಕ್ ಅಂಚದ್ ಮುಲ್ವ ಪ್ರಭುಪಾದ್ ಸ್ಪಷ್ಟವಾದ ಪನ್ಪೇರ್ ಹರಿಂ ಬಿನಾ ನಾ ಸ್ಮೃತಿಂ ತರಂತಿ ಪಂಡದ್ ಪನೆರಾತನ್ ಪಂಡ ಶಾಸ್ತ್ರ ಈ ಶ್ಲೋಕ ಉಂಡು ಅಂಚ ದೇವೋತ್ತಮ ಪರಮ ಪುರುಷನೇರ್ದು ಅನುಗ್ರಹಿತನಾಯಿನ ವಿನಃ ಪಂಡ ದೇವನ ಅನುಗ್ರಹ ಇಜ್ಜಿಂಡ ಆಯೆ ಜನ್ಮ ಮರಣದ ಚಕ್ರನ ದಾಟಯೇ ಈ ಪರಿಕಲ್ಪನೆ ಮುಲ್ಪ ದೃಢಪಡಿಸಲಾತುಂಡು ಇದೇನೆ ಮುಲ್ಪ ಸ್ಪಷ್ಟ ಮಂತಿರ ಅಂಚದ್ ತನ್ನ ಅಪರಿಪೂರ್ಣ ಐಂದ್ರಿಯ ಕಲ್ಪನೆ ಹಿಡ್ದು ಪರಸ್ಪರ ಸತ್ಯನ ತೆರೆಯುನ ಪದ್ಧತಿ ಏರೋರಿಯಲ ಕೈಗೊಳ್ಳೋಳಿ ಪಂಡ ಕೈಗ್ ದೆರ್ತನೊಲಿ ಇಜಿಂಡ ಏರೋರಿಯೆ ಹಠಯೋಗದ ಪ್ರಕ್ರಿಯೆ ಹಿಡ್ದು ಆತ್ಮ ಸಾಕ್ಷಾತ್ಕಾರ ಪ್ರಯತ್ನಿಸೋಲಿ ಪಂಡ ನಮ್ಮ ಪ್ರಯತ್ನ ಮನ್ಪೋಲಿ ಪ್ರಯತ್ನ ನಮ್ಮ ಮನ್ಪೋಡೆ ದೇವರೇನು ತೆರೆಯೋನೇರೆ ನಮ್ಮ ಪ್ರಯತ್ನ ಮನ್ಪೋಡು ಪಂಡ ದೇವರೇನು ಪೂರ್ತಿ ಆದ ಏರ್ಲ ತೆರೆಯೋನೇರ ಆಪೂಜಿ ದಾಯಪಂಡ ಭಗವದ್ಗೀತಡಿ ಇದೇನು ಸ್ಪಷ್ಟವಾದ ಭಗವಂತ ಪನ್ಪೇರು ಐಕೋಸ್ಕರನೇ ಭಗವಂತ ನಮಕ್ ಜ್ಞಾನ ಕೊರ್ಪುನೆ ಅದೇ ದೇವರೇನು ತೆರೆಯೋನೇರೆ ಅರೆ ಶಾಸ್ತ್ರದ ನಮಕ್ ಜ್ಞಾನ ಕೊರ್ಪೇರು ಇತ್ತೆ ನಮ್ಮ ಭಗವದ್ಗೀತೆ ತೂಂಡ ಭಗವಂತ ಅರ್ಜುನ ಪನ್ಪೇರು 10ನೇ ಅಧ್ಯಾಯ ಭೂಯ ಏವ ಮಹಾಬಾಹೋ ಶೃಣು ಮೇ ಪರಮಂ ವಚಃ ಭೂಯ ಪಂಡ ಪಿರ ಏ ಮಹಾಬಾಹೋ ಏ ಶಕ್ತಿಶಾಲಿ ಆಯನ ಅರ್ಜುನ ಶೃಣು ಮೇ ಕೇನ್ಲಾ ಪರಮಂ ವಚ ಎನ್ನ ಶ್ರೇಷ್ಠ ಪಾತೆರ ಯಾನ್ ದಾಯ ಪನೊಂದುಲ್ಲೆ ಯತ್ತೇಹಂ ಪ್ರಿಯಮಾಣಾಯ ವಕ್ಷ್ಯಾಮಿ ಹಿತಕಾಮ್ಯ ಈ ಎಂಕ್ ಮಸ್ತ್ ಪ್ರಿಯ ಆಯ್ನ ಹಿಡ್ದಾವರ ಯಾನಿಕ್ ಇದನ್ ಪನೊಂದುಲ್ಲೆ ಅಂದ್ ಭಗವಂತ ಪನ್ಪೇರ್ ಐಕೋಸ್ಕರ ಆರ್ ಪನ್ಪೇರು ಎನ್ನ ಬಗ್ಗೆ ಏರ್ಲ ತೆರೆಯೊಂದು ಜರ್ ನಮೇ ವಿದು ಸುರಗಣ ಪ್ರಭವಂ ನ ಮಹರ್ಷಯ ಅಹಂ ಆದಿರ್ಹಿ ದೇವಾನ ಮಹರ್ಷಿನಾಂಚ ಸರ್ವಶ ಅರ್ಜುನ ಅಂಚದ್ ಎನ್ನ ಬಗ್ಗೆ ನಮೇ ವಿದು ಪಣ ತೆರೆಯುನ ಸುರಗಣ ದೇವತೆನ ಅಕಲ್ ತೆರೆಯೊಂದರ ಅದೇ ಅಕಲ್ದ ಶಕ್ತಿದ ಐಶ್ವರ್ಯ ಉಂಡು ಅಂಚ ಶಕ್ತಿದ ಐಶ್ವರ್ಯ ಹಿಡ್ದು ನಮ್ಮ ದೇವರನ್ ತೆರೆಯೋನರ ಆಪುಣ ಇಜ್ಜಿ ಸುರಗಣ ಪ್ರಭವಂ ನ ಮಹರ್ಷಯ ಅಂಚದ್ ಮಹರ್ಷಿ ನಕಲ ಜ್ಞಾನ ಉಂಡು ಜ್ಞಾನದ ಐಶ್ವರ್ಯ ಹಿಡ್ದು ನಮ್ಮ ತೆರೆಯೋನರ ಆಪುಣ ಇಜ್ಜಿ ಅಂಚದ್ ದಾಯಪಂಡ ಯಾನೇ ದೇವತೆ ನಕ್ಲೆಗ್ ಬೊಕ್ಕ ಋಷಿ ನಕ್ಲೆಗ್ ಮೂಲ ಭಗವಂತ ಸ್ಪಷ್ಟವಾದ ಪನ್ಪರ ಐಕೋಸ್ಕರ ಏರು ದೇವೇರೇ ಉಂಡತೆ ಪಂಡ ನಮ್ಮ ಸಂಶಯ ಜ್ಞಾನ ಹಿಡ್ದು ನಿಶ್ಚಯ ಜ್ಞಾನದಡೆ ಬರ್ಪಡು ಅಪಗ ನಮ್ಮ ದಾದಪ್ಪ ಭಗವಂತ ಗೀತ ಪನ್ಪರ್ ಬಾರಿ ಪೊಲ್ಲುದ ಪಾತೆರ ಬರ್ಪುಂಡು ಪಂಡ ಕೇನೋಡು ಶಾಸ್ತ್ರನ ನಮ್ಮ ಸರಿಯಾಯನ ಒಂಜಿ ಪರಂಪರೆ ಹಿಡ್ದು ನಮ್ಮ ಶ್ರವಣ ಮನ್ಪೋಡು ಅವು ದಾದ ಮನ್ಪುಂಡು ನಮ್ಮನ ಜೀವನ ನಡು ಮಿತ್ತದ ಏರ್ಪುಂಡು ದಾದ ಪನ್ಪೇರ್ ಪಂಡ ಏರಿಗೆ ಭಗವಂತನ ಡೌಟ್ ಇಜ್ಜಂದೆ ತುಲೆ ಶಾಸ್ತ್ರದ ಮೂಲಕ ನಮ್ಮ ಡೌಟ್ ಇಜ್ಜಂದೆ ದೇವರೇನು ತೆರೆಯೋನು ಡೌಟ್ ಫುಲ್ಲು ಡೌಟ್ ಹಿಡ್ದು ನಮ್ಮ ಬಿಡುಗಡೆ ಅಪ್ಪ ಶಾಸ್ತ್ರನೇ ಪನ್ಪುಂಡು ವಿದ್ಯತೆ ಹೃದಯ ಗ್ರಂಥಿ ಚಿಂದ್ಯಂತೆ ಸರ್ವ ಸಂಶಯ ಪುನಃ ಸಂಶಯ ಪೋಪು ಶಿಯಂತೆ ಚಾಸ್ಯ ಕರ್ಮಾಣಿ ದೃಷ್ಟ ಏವಾತ್ಮನೇಶ್ವರೇ ಐಕೋಸ್ಕರ ಭಗವಂತ ಏತು ಪೋರ್ಲು ಪನ್ಪೆರ್ ಪಂಡ ಭಗವಂತನ ಏರು ಡೌಟ್ ಇಜ್ಜಂದೆ ತೆರೆಯೋಂಬರಿಗೆ ಶಾಸ್ತ್ರದ ಮೂಲಕ ನಮ್ಮ ತೆರೆ ನಮ್ಮ ಡೌಟ್ ಪೂರ ಪೋಪುನು ಪಂಡ ದಾಯ ಪಂಡ ಭಗವಂತ ಗೀತಡ್ ಪನ್ಪೇರ್ ಈ ಡೌಟ್ ಇಜ್ಜಂದೆ ಏನನ್ ಅರ್ಥ ಮಂತೊನ್ನೆ ಎಂಚಾ ಪನ್ಪುನೇನು ಕೇನ್ಲಾ ಅಂದು ಏರೆಗ್ ನೆನೆ ಪುಂಡು ಓ ಶ್ಲೋಕಡ್ ಪನ್ಪೆರವು ಭಗವದ್ಗೀತೆ ಮಾತೆರೆಗಲ್ಲ ಭಗವದ್ಗೀತೆ ಬೇಸಿಕ್ ಅವು ABCD ನಮಕ್ ಆಧ್ಯಾತ್ಮಿಕ ಜೀವನದ ABCD ಕಲ್ಪವನು ಅಂಚದ ಓ ಶ್ಲೋಕ ವಾ ಅಧ್ಯಾಯಡ್ ಬರ್ಪುಂಡು ಭಗವಂತ ಪನ್ಪೇರ್ ಈ ಏನನ್ ಸಂಪೂರ್ಣವಾದ ಡೌಟ್ ಇಜ್ಜಂದೆ ಏನನ್ ಅರ್ಥ ಮಂತೋನೊಲಿ ಅವು ಎಂಚಾ ಪನ್ಪುನೇನು ಕೇನ್ಲಾ ಅಂದ್ ಒಂಜಿ ಶ್ಲೋಕಡ್ ಪನ್ಪೇರ್ ಏರೆಗ್ ಮಾತ ನೆನೆಪುಂಡು ಆ ಶ್ಲೋಕ ಐಕೋಸ್ಕರ ಏನ್ ಕೇನ್ ಅವೇ ಮಾತೆಲ್ಲ ಆನ್ಸರ್ ಮನ್ಪೋಡು ಅವೇ ಕ್ವಶನ್ ಕೇಂದ್ರ ಎಡ್ಡೆ ಆಪುಂಡು ಕೆಲವರು ನೋಟ್ ಮನ್ಪೇರು ಅದೇ ನಮ್ಮ ಕಲ್ಪೆರೆ ಬರ್ಪುನೆ ಅದೇ ಒಕ್ಕ ಟೈಮ್ ಪಾಸ್ ಮನ್ಪೆರೆ ನಮ್ ಬರ್ಪುನೆ ಅಂತ ಅದೇ ಬತ್ತನೆಗೆ 4 ಅಕ್ಷರನ ನಮ್ಮ ಕಲ್ತು ಪೋಡು ಹರೇ ಕೃಷ್ಣ.
ಏರ್ ಪಂಪರ್ ವೆರಿ ಗುಡ್ ಅತೆ 7ನೇ ಅಧ್ಯಾಯ ಪಂಪರ್ ಆಶಾ ಮಾತಾಜಿ ಪಂಡೇರ್ ಮಮತಾ ಮಾತಾಜಿ ಪಂಡೇರ್ ಅತೆ ಭಗವಂತ ಸ್ಪಷ್ಟವಾದ ಪಂಪರ್ ಅದೇ ನಿನ್ನ ಮನಸ್ಸನ್ನ ಎಂಡ ಆಸಕ್ತ ಮಂತುನೆ ಯೋಗದ ಮೂಲಕ ಈ ಏನಾನ ಡೌಟ್ ಇಜ್ಜಂದೆ ಅರ್ಥ ಮಂತು ನೋಲಿ ಅದೇ ಭಗವಂತನೇ ಪಂಡಿತ್ ಕೊರ್ಪುರ ಡೌಟ್ ಇಜ್ಜಂದೆ ನಮ್ಮ ದೇವರೇನ ಅರ್ಥ ಮಂತು ಭಗವಂತನೇ ಪನ್ಪೇರ್ ಅಂಚ ನಮ್ಮ ಡೌಟ್ ಹಿಡಿದು ಬಿಡುಗಡೆ ಅವನು ಅಂಚದ್ ಆಂಡ ಏರ್ ಎಂಚಿನನೇ ಮನ್ಪಡ್ ದೇವೋತ್ತಮ ಪುರುಷಗ ಶರಣಾಪುನ ಮಟ್ಟನ ತಲುಪಂದೆ ವಾ ಪ್ರಕ್ರಿಯೆಲ ಆಗ ಮುಕ್ತಿನ ಕೊರಂದು ಅಂಚದ ಆಂಡ ನಮ್ಮ ದೇವರಿಗೆ ಶರಣಾವ್ ಅದೇ ದೇವರನ್ನ ಆಶ್ರಯಗೆ ಎತ್ತೋ ನೋಡು ಅಂಚದ ದೇವರೇ ನಮ್ಮ ಅದೇ ಪೂರಲ ಅದೇ ಬೇತೆ ಎಲ್ಲ ನಮ್ಮೊಟ್ಟಿಗೆ ಬರ್ಪಜರ ನಮಕ್ ಸರ್ವಸ್ವಲ ದೇವರ ಆದ್ಬಿಡು ಅಂಚದ ಅಂಚಾಂಡ ವಿಧಿ ನಿಯಮಲೇನ ಕಟ್ಟುನಿಟ್ಟಾದ ಪಾಲಿಸದು ತೀವ್ರ ತಪಸ್ಸು ವ್ರತನ ಆಚರಿಸವನಕ್ಲ ಪ್ರಯತ್ನಲು ವ್ಯರ್ಥ ಪಂಡದು ನೆತ್ತ ಅರ್ಥನೇ ಪಂಡದು ಏರ ಆಂಡಲ ಪನ್ವೇರ್ ಅದೇ ಏರೆಗ್ಲಾವ್ ಅಂಚ ದೇವರೇ ನು ಮನ್ಪೊಡೆ ದಾಯಪಂಡನೆಕ್ ದುಂಬೆ ಬರ್ತುಂಡು ಅಂಚ ದೇವರೇ ಇಚ್ಛೆ ಮಂತನ ಮಾತ್ರಗೆ ನಮ್ಮ ಜನನ ಮರಣದ ಚಕ್ರದ ಬಿಡುಗಡೆ ಆಪನ ಅಂಚದ ಇಂಚೇರ ಆಂಡಲ ಪನ್ವೇರ್ ಐಕ್ ತುಲೆ ಭಾಗವತಡ್ ಪಂತೇರ್ ನೆಕ್ ಶ್ರೀಮದ್ ಭಾಗವತದ 10ನೇ ಸ್ಕಂದ 2ನೇ ಅಧ್ಯಾಯದ 32ನೇ ಶ್ಲೋಕಡ್ ಉತ್ತರ ಕೊಡ್ತೇರ್ ದಾದ ಪಂತೇರ್ ಏನ್ನೇ ಅರವಿಂದಾಕ್ಷ ವಿಮುಕ್ತ ಮಾಣಿನ ಕೃಷ್ಣ ದೇವಕಿನ ಗರ್ಭಡ್ ಉಪ್ಪುನಗ ಬ್ರಹ್ಮದೇವ ಬೊಕ್ಕ ಬಾಕಿದ ದೇವತೆನಕ್ಲು ಭಗವಂತ ಪಂಡ ಎಂದು ಗರ್ಭಸ್ತುತಿ ಬರ್ಪುಂಡು ಏತನೇಟ್ ಪಂಡ 2ನೇ ಅಧ್ಯಾಯ 10ನೇ ಸ್ಕಂದ ಅತೆ 10ನೇ ಸ್ಕಂದ ಭಾಗವತಡ್ ಬಾರಿ ಮಲ್ಲ ಅಧ್ಯಾಯ ಅಂಚ ದೇವತೆನಕ್ಲು ಪೂರ ಬತ್ತು ಭಗವಂತ ನಲ್ಪ ಪ್ರಾರ್ಥನೆ ಮನ್ಪ ಅಂಚದ ಅಕ್ಲು ಪನ್ಪುನ ಸುಮಾರು ಶ್ಲೋಕ ಉಂಟು ಬಾರಿ ಪೊರ್ಲುದ ಶ್ಲೋಕ ಅಂಚದ್ ಭಗವಂತನ್ ಪ್ರಾರ್ಥಿಸೈರ್ ಎನ್ನ ಪ್ರಿಯ ಅರವಿಂದ ಲೋಚನಾನಾಯನ ಭಗವಂತ ಅಂಚದ ತಾ ಪಂಡ ಇರ್ ಎಂಕ್ಲು ಮುಕ್ತ ಆಯ್ನಕ್ಲು ಮುಕ್ತರಾಪನಕ್ಲು ಇಜಿನ ಭಗವಂತನೊಟ್ಟಿಗೆ ಒಂಜಾಪನಕ್ಲು ಇಜಿನ ಭಗವಂತನೇ ಆಯ್ನಕ್ಲು ಪನ್ಪುನ ಯೋಚನೆರ್ದು ಉಬ್ಬುದು ಪೋಯಿನ ಸುಮಾರು ವ್ಯಕ್ತಿನಕ್ಲು ಉಳ್ಳೇರು ಅದೇ ಕೆಲವರು ಹೆಚ್ಚಿನಕ್ಲು ಎಂಚೇನುವೇರು ಯಾನೇ ದೇವೇರು ಅದೇ ಅಂಚದ ಇಂಚ ಹಿಂದೂ ಆಯ್ನಕ್ಲು ಸುಮಾರು ಜನ ಉಳ್ಳೇರಿಗೆ ಅಂಡ ಅಕ್ಲು ಈ ಪರಿಚಯ ಜಂಬರ್ದು ಯೋಚಿಸೊಂದು ಇತ್ತುಂಡಲ್ಲ ಅಕ್ಲನ ಬುದ್ಧಿ ತುತ್ಯವಾಯಿನತ್ ಪಂಡ ಸ್ತುತಿ ಮನ್ಪೆರೆ ಹಿಂದೂ ಆಯ್ನತ್ ದಾಯ ಪಂಡ ಅಕ್ಲು ಮಂದಮತಿನಕ್ಲು ಅಕ್ಲ ಬುದ್ಧಿ ಉನ್ನತವಾದಿತ್ತುಂಡಲ ಉನ್ನತವಾಯಿನಾಂಡಲ ಹೀನವಾಯಿನಾಂಡಲ ಅಕ್ಲು ಪವಿತ್ರವಾಯಿನಕ್ಲು ಅತ್ ಅಕ್ಲನ ಬುದ್ಧಿಡ್ ಜೀವಿ ಶರಣ ಇಜ್ಜಂದೆ ಶರಣಾಗತಿ ಇಜ್ಜಂದೆನೆ ಬೇತೇನು ಚಿಂತಿಸವೈರು ಅಂಚಾಯ್ನೆಡ್ದಾವರ ಭಗವದ್ಗೀತೆ ಮಸ್ತ್ ಧೀಮಂತನಾಯನ ವ್ಯಕ್ತಿಡ ಪವಿತ್ರ ಬುದ್ಧಿ ಉನ್ನತವಾದುಪ್ಪುಣು ಪಂಡದು ದೃಢಪಡಿಸದೇರು ದಾಯಪಂಡ ನಮಕ್ ದೇವೇರ್ನ ನಿಜವಾಯಿನ ಜ್ಞಾನ ಅಂಚೆನೆ ಬರ್ಪುದು ಬಾರಿ ಸ್ಪಷ್ಟವಾದ ಪನ್ಪೇರ್ ತುಲೆ ಈ ಶ್ಲೋಕ ಸುಮಾರು ಜಾಗೆಡ್ ನಮಕ್ ಏರು ಶ್ಲೋಕ ಇದೇನು ಕೋಟ್ ಮನ್ಪೇರ್ ಪಂಡ ಒಂದು ಭಗವದ್ಗೀತೆದನೆ 7ನೇ ಅಧ್ಯಾಯ ಪಂಡ 7ನೇ ಅಧ್ಯಾಯ ಪಂಡ ಅಧ್ಯಾಯದ ಪುದರೆ ಜ್ಞಾನ ವಿಜ್ಞಾನ ಯೋಗ ಪನ್ಪುನ ಅಧ್ಯಾಯಡ್ ಏರ್ ಪನ್ಪೇರ್ ಭಗವಂತ ಪನ್ಪೇರ್ ದಾದ ಪನ್ಪೇರ್ ಬಹುನಾಂ ಜನ್ಮನಾಂ ಅಂತೆ ಜ್ಞಾನವಾನ್ ಮಾಂ ಪ್ರಪದ್ಯತೆ ವಾಸುದೇವ ಸರ್ವಮಿತಿ ಸಾ ಮಹಾತ್ಮ ಸುದುರ್ಲಭ ಅದೇ ಬಹುನಾಂ ಜನ್ಮನಾಂ ಅಂತೆ ಭಾರಿ ಸ್ಪಷ್ಟವಾದ ಪಂತೇರ್ ಸುಮಾರು ಜನ್ಮರ್ದು ಬೊಕ್ಕ ಬಹುನಾ ಪಂಡ ಸುಮಾರು ಜನ್ಮನಾಂ ಅಂತೆ ಪಂಡ ಜನ್ಮ ಕರಿನೆರ್ದು ಬೊಕ್ಕ ಜ್ಞಾನವಾನ್ ಅದೇ ಪಂಡ ಏರು ಜ್ಞಾನ ನಿಜವಾಯಿನ ಜ್ಞಾನ ನೇರ್ ಪ್ರಾಪ್ತಿ ಮಂತ್ವೇರು ಅಂಚದ ಪ್ರಪದ್ಯತೆ ಪಂಡ ಶರಣಾಪೇರು ಮಾಂ ಪಂಡ ಭಗವಂತ ಪನೊಂದುಲೇರ್ ಇಂಕ್ ತುಲೆ
ದೇವರಿಗೆ ಮಾತಿರ್ಲ ದೇವರಿಗೆ ಶರಣ ಪೂಜರ್ ಪಂಡ ಸುಮಾರು ಜನ್ಮ ಪುಟ್ಟುದು ಸಹಿತ ನಡೆದು ಬೊಕ್ಕ ಪಂಡ ವಾ ವ್ಯಕ್ತಿ ಜ್ಞಾನಡ್ ಪರಿಪಕ್ವ ಆಪೇರ್ ಭಗವಂತನ ಜ್ಞಾನಡ್ ವಾ ವ್ಯಕ್ತಿ ಪರಿಪಕ್ವ ಆಪೇರ್ ಅಪ್ಪಗ ಅಕಲ್ ದಾದಾಪೆರಿಗೆ ದೇವರಿಗೆ ಶರಣ ಆಪೆರಿಗೆ ಪಂಡ ಅಕ್ಲು ಮಸ್ತ್ ಬುದ್ಧಿವಂತರು ಅಂಚದ ಅಕಲ ಬುದ್ಧಿ ಭಾರಿ ಚುರುಕುಂಡು ಅಂತ ಪನ್ಪೇರು ಇದೇ ನಮ್ಮ ಅರ್ಥ ಮಂತು ನೋಡು ಅಂಚದ್ ನೆಕ್ಸ್ಟ್ ಪನ್ಪೇರು ಶರಣಾಗತಿದ ಪ್ರಕ್ರಿಯೆ ಇಜ್ಜಂದೆ ಏರ್ಲ ಮುಕ್ತಿನ ಸಾಧಿಸವೈರು ಭಾಗವತ ಪನ್ಪುಂಡು ಒವ್ವಾಂಡಲ ಭಕ್ತಿ ರಹಿತ ವಿಧಾನಡ್ದು ಪಂಡ ಅಕ್ಲೇನು ಮುಕ್ತೇರು ಪಂಡ ಭಾವಿಸನ ಒಣ ಜಂಬದಕ್ಲು ಸುಸಂಸ್ಕೃತ ಇಜ್ಜಿಂಡ ಶುದ್ಧ ಮತಿನಕ್ಲತ್ತು ದಾಯ ಪಂಡ ಅಕ್ಲು ನನಲ ಶರಣಾತಿಜರು ಪೂರಾ ಬಗೆತ ವ್ರತ ತಪಸ್ಸುಲೇನು ಆಚರಿಸೊಂದಿತ್ತುಂಡಲ ಇಜಿನ ಬ್ರಹ್ಮ ಸಾಕ್ಷಾತ್ಕಾರಡು ಆಧ್ಯಾತ್ಮಿಕ ಸಾಕ್ಷಾತ್ಕಾರಡು ದ ತೀರಡು ಲಾ ಜತ್ತದ ಇಜ್ಜಿಂಡ ಅಕ್ಲು ಬ್ರಹ್ಮ ಜ್ಯೋತಿಡೆ ಉಳ್ಳ ಪಂಡದ ಭಾವಿಸವೇರು ಆಂಡ ವಾಸ್ತವಿಕವಾದ ಅಕ್ಲು ಅಲೌಕಿಕ ಕ್ರಿಯೆಲೇನು ಹೊಂದಿಜ್ಜನ್ನು ನಡೆದ ಹೈಕ ಪ್ರಕ್ರಿಯೆಡೆ ಬೂರುವೇರು ಇನ್ನು ಭಾಗವತಡ್ ಪನ್ಪೇರು ಅಂಜದ್ ಇದೇನ್ ಮುಲ್ಪ ಪ್ರಭುಪಾದ ನಮಕ್ ಶ್ಲೋಕ ಪನ್ಪುಜರ ಆಂಡ ಈ ವಿಷಯ ತೆರಿಪಾವೇರು ತುಲೆ ಅಂಜದ್ ಭಾಗವತ ಪನೊಂದುಂಡು ಮುಲ್ಪಾಡ್ತು ಓಡೆ ಇಡೆ ಮುಟ್ಟಂದು ಭಾಗವತಡ್ ಬರ್ಪುನ ವಿಷಯನೇ ಪ್ರಭುಪಾದೆ ನಮಕ್ ದಾದ ಪನ್ಪುನೆ ನಮಕ್ ತೆರಿಪಾವನೆ 10ನೇ ಸ್ಕಂದಡ್ ಪನ್ಪೇರು ಈ ಪಾತೆರ ಇರೋ ಭಕ್ತಿ ರಹಿತ ವಿಧಾನಡ್ ಅಕ್ಲು ಮುಕ್ತೇರು ಪಣದ ಭಾವಿಸನ ಒನ ಜಂಬದ ಸುಸಂಸ್ಕೃತ ಇಜಿಂಡ ಶುದ್ಧ ಮತಿ ಅತ್ತು ಅಕ್ಲು ದಾಯಪಂಡ ಅಕ್ಲು ನಾನಲ್ಲ ಶರಣ ಅತ್ತುಜರ್ ಅಂಚ ನಮ್ಮ ದೇವರಿಗೆ ಶರಣ ಒಂದೇ ದೇವರೇನು ಪ್ರಾಪ್ತಿ ಮನ್ಪೇರು ಆಪುಜ್ ಅದೇ ಪುರಾ ಬಗೆತ ವ್ರತ ತಪಸ್ಸುಲೆಡು ಆಚರಿಸ ಇಜಿಂಡಲ್ಲ ಇಜಿನ ಬ್ರಹ್ಮ ಸಾಕ್ಷಾತ್ಕಾರಡ್ ತೀರಡ್ಲ ಜತ್ತುಜಿಂಡ ಅಕ್ಲು ಬ್ರಹ್ಮ ಜ್ಯೋತಿಡೆ ಉಳ್ಳ ಪಂಡದ ಭಾವಿಸವೇರು ಪಂಡ ಅಕ್ಲ ಆಡೆ ಪೋದು ಪೂಜರ್ ಪಂಡ ಅಕ್ಲನ ಒಂಜಿ ಕಲ್ಪನೆ ಮಾತ್ರ ಭಾವಿಸವನೆ ಮಾತ್ರ ಅಣ್ಣ ವಾಸ್ತವಿಕವಾದ ಅಕ್ಲು ಅಲೌಕಿಕ ಕ್ರಿಯೆಲೆಡು ಹೊಂದಿಜ್ಜಿಂಡ ಹೈಕ ಕ್ರಿಯೆಡು ಬೂರುವೇರು ಅದೇ ಆಧ್ಯಾತ್ಮಿಕ ಚಟುವಟಿಕೆ ಅಕ್ಲಿ ತೊಡಗದ ಇಜ್ಜಿಂಡ ಪಣ ಭೌತಿಕ ಚಟುವಟಿಕೆ ಅಕ್ಲು ಬೂರ್ಬೇರು ಅಂಜದ್ ಯಾನ ಬ್ರಹ್ಮನ್ ಪಂಡದ ತೆರಿವು ನೆಡ್ದೆ ಏರ್ಲ ತೃಪ್ತೆ ರಾಯರ ಬಲ್ಲಿ ಅದೇ ಯಾನ್ ಬ್ರಹ್ಮನ್ ಪಂಡ ಬ್ರಹ್ಮ ಪಂಡ ಆತ್ಮ ಅದೇ ಬ್ರಹ್ಮಗ್ ಬೇತೆ ಬೇತೆ ಮೀನಿಂಗ್ ಉಂಡು ಅಹಂ ಬ್ರಹ್ಮಾಸ್ಮಿ ಉಪನಿಷತ್ ಪನ್ಪುಂಡು ಅಂಚೆದೆ ಅರ್ಜುನಲ ಕ್ವಶನ್ ಕೇನ್ ಬೇರ್ ಎನ್ಮನೆ ಅಧ್ಯಾಡ್ ಕಿಂ ತದ್ ಬ್ರಹ್ಮ ಪಂಡ ಇಂಚಿನ ಅದೇ ಬ್ರಹ್ಮ ಪಂಡ ಭಗವಂತ ಅಲ್ಪ ಪನ್ಪೇರು ಪಂಡ ಅವಿನಾಶಿ ಆಯ್ನ ದಿವ್ಯ ಜೀವಿಗ್ ಬ್ರಹ್ಮನ್ ಪನ್ಪೇರನು ಅಂಚದು ಪರಬ್ರಹ್ಮದ ಸೇವೆಡ್ ತನನು ತೊಡಗಿಸೋಡೆ ನಮ್ಮ ದೇವರನ ಸೇವೆಡ್ ತೊಡಗೋಡೆ ಪಂಡ ದೇವರದೋಲೆ ಜಬರ್ದಸ್ತಿ ಮನ್ಪುಜರೇಗ್ಲು ಅವೇ ಪಂಡ ನಮಕ್ಕುಂಡತೆ ನಿಜವಾದ ನಮ್ಮ ಸೇವೆಡ್ ತೊಡಗಂಡ ನಮಕ್ ಮಸ್ತ್ ಆನಂದ ತಿಕ್ಕೊಂಡು ಅಂಚದ ನಮಕ್ ಮಸ್ತ್ ಆನಂದ ತಿಕ್ಕೊಂಡು ಆನಂದ ಬೇತ ಒಯ್ಟ್ಲ ತಿಕ್ಕು ಸೇವೆ ಮನ್ಪುನೆಟ್ಟು ಮತ್ತೆ ಅಂಚದ ಸೇವೆಡ ಮಸ್ತ್ ಆನಂದ ತಿಕ್ಕೊಂಡು ಪಂಡ ಆ ಸೇವೆ ಇಂಚ ಅದು ಉಪ್ಪೋಡು ಅದೇ ಕೆಲವರಿಗಾವು ಅಯ್ಯೋ ಕೆಲವರ ಸೇವೆ ಇಂಚಿನ ಸೇವೆ ಅಂತ ಪನ್ಪೇರು ಅಂಚ ನಿಜವಾದ್ಲೇ ಏರು ಸೇವೆಡ್ ತೊಡಗುವೇರು ಪ್ರಾಮಾಣಿಕವಾದುಲ್ಲೇರು ಅಹಿತುಕಿ ಅಪ್ರತಿಹತ ಅಂಚ ಸೇವೆ ಮನ್ಪೇರು ಪಂಡ ಅನ್ಮೋಟಿವೇಟೆಡ್ ಅನ್ಇಂಟರಪ್ಟೆಡ್ ಆ ಸೇವೆ ಎಂಚ ಪೊಡಿಗೆ ಒಯ್ದಲ ಪ್ರಚೋದಿತ ಆದ ಉಪ್ಪೆರ ಬಲ್ಲಿಗೆ ಪಂಡ ಯಾನ್ ಅವು ತಿಕ್ಕುವೆ ಕೆಲವರು ಸೇವೆ ಮನ್ಪೇರು ಅದೇ ಕಾಸು ಕೊರ್ಪುಂಡು ಎತ್ಲ ಸೇವೆ ಮನ್ಪೇರು ರೈಡಿ ಬೊಕ್ಕ 2 ದಿನ ಮನ್ಪೇರು ಬೊಕ್ಕ ಇಜ್ಜಿ ಇಂದು ಅಂಚಿನತ್ತು ಪಂಡ ಅವು ತಿಕ್ಕುಣುಂದು ಸೇವೆ ಮನ್ಪುನ ಎತ್ತು 2 ದಿನ ಮಂತು 3ನೇ ದಿನ ಮನ್ಪದೆ ಕುಲ್ಲುನತ್ತು ಪಂಡ ಒವೆ ಪಂಡ ಸೇವೆ ಮನ್ಪುನ ಎನ್ನ ಧರ್ಮ ಅಂಚ ಎನ್ನದು ನಮ್ಮ ಸ್ವರೂಪನವೇ ಚೈತನ್ಯ ಚರಿತಾಮೃತ ಪನ್ಪುಂಡು ಜೀವೇರೆ ಸ್ವರೂಪ ಹೋಯ್ ನಿತ್ಯೇರೆ ಕೃಷ್ಣ ದಾಸ್ ನಮ್ಮ ಜೀವದ ಸ್ವರೂಪ ಎಂಜಿನ ಪಂಡ ದೇವರನ ದಾಸ ಆದುಪ್ಪುನ ಅಂಜದ್ ಮುಲ್ಪ ಪರಬ್ರಹ್ಮದ ಸೇವೆಡ್ ತನನು ತೊಡಗಿಸೋಡೆ ಅವೇ ಭಕ್ತಿ ಬ್ರಹ್ಮಾಜ್ಞತೆ
ಪರಬ್ರಹ್ಮದ ಸೇವೆ ಆವಡು ತಾನು ಬ್ರಹ್ಮನ್ ಆಪುನ ವಿನಃ ಬ್ರಹ್ಮಣ್ಣ ಸೇವೆ ಮನ್ಪೆರೆ ಪಂಡದು ಪನೆರಾತಂಡು ಆಂಡ ಪರಬ್ರಹ್ಮ ದೇವೋತ್ತಮ ಪರಮ ಪುರುಷನೇ ಜೀವಿ ಲ ಬ್ರಹ್ಮಣ್ಣೆ. ಅಂಚ ತಾನು ಬ್ರಹ್ಮ ಚಿದಾತ್ಮ ಭಗವಂತನ ಶಾಶ್ವತ ದಾಸ ಪನ್ಪುನ ಸಾಕ್ಷಾತ್ಕಾರ ಇಜ್ಜಂದೆ ಪೊಕ್ಕಡೆ ಯಾನು ಬ್ರಹ್ಮನ್ ಪಂಡದು ಭಾವಿಸಂಡ ఆయన ಸಾಕ್ಷಾತ್ಕಾರ ಕೇವಲ ಸೈದ್ಧಾಂತಿಕವಾದಿ ಪಂಡ ಸೈದ್ಧಾಂತಿಕ ಪಂಡ ಥಿಯರೆಟಿಕಲ್. ಅದೇ ನಮಕ್ ಪದ್ಮಪುರಾಣ ಪನ್ಪೇರು ಬಾರಿ ಪೊಲ್ಲು ಪಂಡ ಎಂಚ ಪಂಡ ನಮಕ್ ಪಂಡ ಸೇವೆ ಇಡ್ದೇಗೆ ಪಂಡ ನಮ್ಮ ದೇವರನ್ನ ಅರ್ಥ ಮಂತೋನೋರೆ ನಮ್ಮ ಸೇವೆಲ ಮನ್ಪೋಡು ದೇವರನ ಸಾಕ್ಷಾತ್ಕಾರ ಆವಂಡ ದೇವರನ ಸೇವೆಡ್ಲ ನಮ್ಮ ತೊಡಗೋಡು ಎತ್ ಪೊರ್ಲು ಪನ್ಪೇರು ಪಂಡ ಪದ್ಮಪುರಾಣ ಬಾರಿ ಪೊಲ್ಲುದ ಶ್ಲೋಕ ಬರ್ಕೊಂಡು ಅಥಾ ಶ್ರೀಕೃಷ್ಣ ನಾಮಾದಿ ನಾ ಭವೇದ್ ಗ್ರಾಹ್ಯಮೇಂದ್ರಿಯೇರ್ ಸೇವೋನ್ಮುಖೇ ಜಿವ್ವಾದೋ ಸ್ವಯಂ ಏವ ಸ್ಫುರತ್ಯದ. ಅಥಾ ಶ್ರೀಕೃಷ್ಣ ನಾಮಾದಿ ಕೃಷ್ಣನ ನಾಮ ಗುಣ ರೂಪ ಲೀಲೆ ನಾ ಭವೇದ್ ಗ್ರಾಹ್ಯಮೇಂದ್ರಿಯರ್ ಅಂಚ ನಮ್ಮ ಭೌತಿಕ ಇಂದ್ರಿಯರ್ದು ಐನ ತೆರಿಯೋನೇರ ಅಪ್ಪುಜಿಗೆ ಸೇವೋನ್ಮುಖೆ ಹಿ ಜಿವ್ವಾದೋ ಅದೇ ಏರು ಸೇವೆ ಮನ್ಪೆರೆ ಸ್ಟಾರ್ಟ್ ಮನ್ಪೆರು ಪಂಡ ಜಿವ ನಾಲ ಹಿಡ್ದು ಸ್ಟಾರ್ಟ್ ಆಪುನ್ ಅದೇ ದೇವರನ ಪುದರ್ ಪನ್ಪುನ ದೇವರನ ಪುದರ್ ಪನ್ಪುನ ಅದೇ ಮಾತೆರೆಗಳ ತೋಡಿ ಪುದರ್ ಬರ್ಪುನು ಶಾಸ್ತ್ರ ಅವೆಲ್ಲ ಪನ್ಪುನು ಅದೇ ಪುರಾಣ ಗರುಡ ಪುರಾಣ ಮತ್ತು ಪನ್ಪುನು ಅಂಚದ ಕೃಷ್ಣಾಂದ್ ಬಾಯ್ಡ್ ಪಂಡೆ ಅವಿಗೆ ಎತೋ ಪಾಪಲ್ ನಾಶ ಆಪಗೆ ನಮ್ಮ ದೇವರನ ಪುದರ್ ಉಂಡತೆ ಮಾತೆರ್ನ ಬಾಯ್ಡ್ ಬರ್ಪುಜಿ ಐಕ್ಲ ಪುಣ್ಯ ಬೋಡು ಅಂಚದ ಐಕ ಸೇವೋನ್ಮುಖೆ ಹಿ ಜಿವ್ವಾದೋ ಸ್ವಯಂ ಏವ ಸ್ಫುರತ್ಯದ ಅಕ್ಲ ದೇವರೇನ ಸಾಕ್ಷಾತ್ಕಾರ ಮಂತೋನೆ ಸೇವೆ ಡೇರ್ ತೊಡಗುವರು ಅಂಚದ ಮುಲ್ಪ ಪನ್ಪೆರ ಕೇವಲ ಅವು ಸೈದ್ಧಾಂತಿಕವಾದ ಉಪ್ಪುಣು ಆಯೆ ಆತ್ಮ ಸಾಕ್ಷಾತ್ಕಾರ ಪಡೆಯೋಡು ಅದೇ ಸಾಕ್ಷಾತ್ಕಾರ ಉಂಡೆ ನಮ್ಮ ಸೇವೆಲ್ಲ ಮನ್ಪೋಡು ಅದೇ ನಮ್ಮ ಲೈಫ್ ನಮ್ಮ ಬ್ಯಾಲೆನ್ಸ್ ಮನ್ಪೋಡು ಪಣ ಕಲ್ಪೋಡ್ಲ ಇತ ಥಿಯರಿ ನಮ್ಮ ಕಲ್ಪೋಡು ಇತ ಶಾಲೆಡ್ಲ ಅಂಚೆನೆ ತುಲೆ ಸೈನ್ಸ್ದ ಸ್ಟೂಡೆಂಟ್ ನಕ್ಲು ಫಸ್ಟ್ ಥಿಯರಿ ಕಲ್ಪೇರು ಬೊಕ್ಕ ಲ್ಯಾಬ್ಗೆ ಪೋಪೇರು ಅದೇ ಪ್ರಾಕ್ಟಿಕಲ್ ಮನ್ಪೇರೆ ಅಂಚೆ ನಮ್ಮ ಥಿಯರಿ ಕಲ್ಪೋಡು ಅದೇ ಪಂಡೈಕೆ ಭಗವಂತ ಗೀತಡ್ಲ ಪನ್ಪೇರು ಜ್ಞಾನಂ ವಿಜ್ಞಾನ ಸಹಿತಂ ಜ್ಞಾನನ ವಿಜ್ಞಾನ ಕನವಡಿಗೆ ಪಂಡ ಜೀವನ ಕನವಡಿ ಅಪಗ ದಾದಾಪುಣು ಯಜ್ಞಾತ್ವ ಮೋಕ್ಷಶೆ ಅಶುಭಾತ್ ನಮಗ್ ಅಶುಭರ್ದು ಪುರ ಮುಕ್ತಿ ತಿಕ್ಕೊಂಡು ಜ್ಞಾನನ ಜೀವನ ಕನವಡು ಲೈಫ್ಗೆ ಅಪ್ಲೈ ಮನ್ಪು ನಮ್ಮ ಏತ್ ಕಲ್ಪ ತುಲೆ ಪೂರೆಲ್ಲ ವರ ಮನ್ಪೆರೆ ಸಾಧ್ಯ ಜೊತೆ ಚೂರು ಚೂರಲ್ಲ ನಮ್ಮ ಮನ್ಪುಲೆ ಚೂರು ಅತೆ ಇನಿ ಕಲ್ತಾ ಈತು ವಿಷಯನೇ ಇಂಚ ನಮ್ಮ ಜೀವನಾಗ ನಮ್ಮ ಅಪ್ಲೈ ಮನ್ಪುನೆ ಅತೆ ಅಂಚೆ ಎನ್ನದು ನಮ್ಮಂದು ಮಂತಂಡ ನಮ್ಮ ಪೂರ ಬಂಧನ ಬಿಡುಗಣೆಪ್ಪ ನಮಕ್ ಅಶುಭಾರ್ದು ಮುಕ್ತಿ ತಿಕ್ಕೊಂಡು ಭಗವಂತ ಸ್ಪಷ್ಟ ಪನ್ಪೇರು ಓರ್ಮನೆ ಅಧ್ಯಾಯ ಬಟ್ ಈ ವಿದ್ಯೆ ಆತೊಂಜಿ ಶ್ರೇಷ್ಠವಾಯಿನ ವಿದ್ಯೆ ಭಗವದ್ಗೀತೆ ಭಾಗವತ ಮುಂಡತೆ ಸರ್ವಶ್ರೇಷ್ಠವಾಯಿನ ವಿದ್ಯೆ ಅಂಚದ ಐನ್ ಮುಲ್ಪ ಪನ್ಪೇರು ತಾನು ಬ್ರಹ್ಮನ ಆಪುನ ವಿನಃ ಬ್ರಹ್ಮನ ಸೇವೆ ಮನ್ಪೆರ ಪಂಡದು ಭಾವಿಸಲಾತಂದು ಪರಬ್ರಹ್ಮ ದೇವೋತ್ತಮ ಪರಮ ಪುರುಷನೇ ಜೀವಿ ಲ ಬ್ರಹ್ಮನೇ ತಾನು ಬ್ರಹ್ಮ ಚಿದಾತ್ಮ ಭಗವಂತನ ದಾಸ ಪನ್ಪುನ ಸಾಕ್ಷಾತ್ಕಾರ ಇಜ್ಜಂದೆ ಪೊಕ್ಕಡೆ ಯಾನು ಬ್ರಹ್ಮನ್ ಪಂಡದು ಭಾವಿಸಂಡ ಆ ಸಾಕ್ಷಾತ್ಕಾರ ಖಾಲಿ ಸೈದ್ಧಾಂತಿಕ ಅದು ಪುಣ್ಯ ಥಿಯರೆಟಿಕಲ್ ಯಾನು ಬ್ರಹ್ಮನ್ ಅಹಂ ಬ್ರಹ್ಮಾಸ್ಮಿ ಅದೇ ನಮ್ಮ ತುಪ್ಪ ಕೆಲವರು ಹಿಮಾಲಯಡ್ ಕುಲುದು ಐಸ್ದ ನೆಟ್ಟು ಅಹಂ ಬ್ರಹ್ಮಾಸ್ಮಿ ಬೊಕ್ಕ ಕೆಲವರು ಅಗ್ನಿಡ್ ಕುಳುದು ಅಹಂ ಬ್ರಹ್ಮಾಸ್ಮಿ ಯಾನು ಬ್ರಹ್ಮನ್ ಅವು ಆತೆ ಆದುಪ್ಪಣಿ ಥಿಯರಿ ಆದುಪ್ಪಣಿ ಸಾಕ್ಷಾತ್ಕಾರ ಪಡೆಯೋಡು ನಮ್ಮ ಅವೇ ಕಾಲಗ ಭಗವಂತನ ಭಕ್ತಿ ಸೇವೆ ನಮ್ಮನ್ನು ತೊಡಗಿಸವ ನೋಡು ಅಪ್ಪಗ ಆಯೇ ಬ್ರಹ್ಮನ್ ಸ್ಥಿತಿನ ಪ್ರವೇಶ ಮನ್ಪೆ ಅದೇ ಪಂಡ ತುಲೆ ಭಗವದ್ಗೀತೆ ಒಂಜಿ ಪೊರ್ಲುದ ಶ್ಲೋಕ ಬರ್ಪುಂಡು ಪಂಡ ಭಗವಂತ ಪನ್ಪೇರು ಪಂಡ ನಿಜವಾಯಿನ ಭಕ್ತಿ ಸ್ಟಾರ್ಟ್ ಆಪ್ನೆ
ಬ್ರಹ್ಮನ್ ಹಂತಡಿಗೆ ಅವು ಶ್ಲೋಕ ನೆನಪುಂಡೆ ಅದೇ ನು ಪುರ ಮಾತೆರೆಲ್ಲ ಕನ್ಫ್ಯೂಷನ್ ಮನ್ಪುನ ಶ್ಲೋಕ ನಿಜವಾಯಿನ ಭಕ್ತಿ ಸ್ಟಾರ್ಟ್ ಆಪನೆ ಬ್ರಹ್ಮನ್ ಸಾಕ್ಷಾತ್ಕಾರಡಿ ಅವು ಶ್ಲೋಕ ಏನೇ ನೆನಪುಂಡೆ ಓಲ್ ಪನ್ಪೇರು ಭಗವಂತ ಹ್ಮ್ ಹ್ಮ್ ಏರೆಗೆ ನೆನಪುಂಡು ಭಗವದ್ಗೀತಾಡ್ ಒಂಜಿ ಶ್ಲೋಕ ಉಂಡು ಅದೇ ಅಪಾಗ ಇತ್ತ ಇಂಚ ಕ್ವಶನ್ ಕೇಂಡ ದಾದಾಪುಣು ಮಾತೆರ್ಲು ಅಂತೆ ಬುದ್ಧಿ ಯೂಸ್ ಮನ್ಪೇರು ಉಲ್ಪ ಬರೋಂದುಪ್ಪು ಅತೆ ಯೋಚನೆ ಮನ್ಪೇರಲ್ಲ ಸ್ಟಾರ್ಟ್ ಮನ್ಪೇರು ಈಜಿನ ಕೆಲವರು ದಾದಾಪುಣು ಮನಸ್ಸು ಒಳ್ಳೆ ಪೋಂದುಪ್ಪುಂಡು ಅತೆ ಕೇನೊಂದುಪ್ಪ ಮನಸ್ಸು ಓಡೇಡೆ ಆಡೆ ಈಡೆ ಮಾತ ಬೆಳ್ತೊಂದುಪ್ಪುಂಡು ಅದೇ ಮನಸ್ಸು ಭಯಂಕರ ಚಂಚಲ ನಮ್ಮ ಹ್ಮ್ ಹ್ಮ್ ಚಂಚಲಂ ಹಿ ಮನಾ ಕೃಷ್ಣ ಮನಸ್ಸು ಭಯಂಕರ ವಸ್ತು ಈ ಭೌತಿಕ ಜಗತ್ತು ಮನಸ್ಸು ಕಂಟ್ರೋಲ್ ಆಂಡ ಪೂರ ಇಂದ್ರಿಯ ಕಂಟ್ರೋಲ್ ಆಪುನಿಗೆ ಮನಸ್ಸು ಕಂಟ್ರೋಲ್ ಆಂಡ ಬುದ್ಧಿ ಸ್ಟ್ರಾಂಗ್ ಆವಡು ಬುದ್ಧಿ ಸ್ಟ್ರಾಂಗ್ ಆಂಡ ಜ್ಞಾನ ಬೋಡೈಕು ಅದೇ ಐಗೆ ಭಗವಂತ ಇತ್ತು ಜ್ಞಾನ ನಮಕ್ ಕೊರ್ಪುನ ದೇವರ್ನ ಅಂಚದ ಓ ಶ್ಲೋಕಡ್ ಪಂಪರ್ ಭಗವಂತ ಭಗವದ್ಗೀತಾಡ್ ಒಂಜಿ ಶ್ಲೋಕ ಉಂಡು ಭಗವಂತ ಪನ್ಪೇರು ನಿಜವಾಯಿನ ಭಕ್ತಿ ಸ್ಟಾರ್ಟ್ ಆಪುನೆ ಬ್ರಹ್ಮನ್ ಸಾಕ್ಷಾತ್ಕಾರ ಅದೇ ಈ ರೇಗ್ಲ ಗೊತ್ತು ಜಾನ್ ಅದೇ ಓಕೆ ನಮ್ಮ ತೂಕ ಶ್ಲೋಕ ಅದೇ ಭಗವದ್ಗೀತೆದ 14ನೇ ಅಧ್ಯಾಯದ 26ನೇ ಶ್ಲೋಕ ಭಗವಂತ ಪನ್ಪೇರು ಮಾಂ ಚಯೋ ಅಭ್ಯಭಿಚಾರೇಣ ಭಕ್ತಿ ಯೋಗೇನ ಸೇವತೆ ಸಗುಣಾನ್ ಸಮತೀತ್ಯೇತಾನ್ ಬ್ರಹ್ಮ ಭೂಯಾಯ ಕಲ್ಪತೆ ಪೂರಾ ಸನ್ನಿವೇಶಡ್ಲ ಲೋಪ ಮನ್ಪಂದೆ ಸಂಪೂರ್ಣ ಭಕ್ತಿ ಸೇವೆಡೆ ನಿರತರಾಯ್ನೈ ಕೂಡಲೇ ಪ್ರಕೃತಿನ ಮೀರುವೆ ಬ್ರಹ್ಮನ್ ಹಂತಗ ಬರ್ಪೆ ಬ್ರಹ್ಮನ್ ಹಂತ ಅದೇ ಬ್ರಹ್ಮ ಭೂಯಾಯ ಕಲ್ಪತೆ ಬ್ರಹ್ಮನ್ ಪ್ಲಾಟ್ಫಾರ್ಮ್ ಆಯ ಸಾಕ್ಷಾತ್ಕಾರ ಮನ್ಪೆ ಆನ ಬ್ರಹ್ಮನ್ ಅದೇ ಇದೇ ನಮಕ್ ಪಂಡ ಬ್ರಹ್ಮನ್ ಪಂಡ ಮುಲ್ಪ ಬ್ರಹ್ಮನ್ ಪನ್ಪುನ ಶಬ್ದಗ್ ಬೇತೆ ಬೇತೆ ಮೀನಿಂಗ್ ಉಂಡವೆ ಒಂಜೊತ್ತಿ ಸಂಸ್ಕೃತ ಅಂಚಿನ ಲ್ಯಾಂಗ್ವೇಜ್ ಅವು ಅಂಚೆನೆಂದು ಆಪುಜ್ ಇತ ಆತ್ಮಗೆ ಏತು ಮೀನಿಂಗ್ ಉಂಡು ಅದೇ ಅವನ ನೋಟ್ ಮಂತೋನು ಅದೇ ಓಲ್ ಒಂಜಿ ಶಬ್ದ ಕಲ್ತು ಪಂಡ ಅವೇ ಅರ್ಥ ಅಂದತ್ತು ಅದೇ ಇದೆ ಗೋಪ್ ಅನ್ಪುನ ಶಬ್ದಗ್ ಪೆತ್ತಾಂದ್ಲ ಅರ್ಥ ಉಂಡು ಇಂದ್ರಿಯ ಅಂದ್ಲ ಅರ್ಥ ಉಂಡು ಬ್ರಹ್ಮಗ್ಲ ಅದೇ ಬ್ರಹ್ಮನ್ ಬೇತೆ ಬೇತೆ ಮೀನಿಂಗ್ ಉಂಡು ಬ್ರಹ್ಮ ಸೃಷ್ಟಿಕರ್ತಗಲ ಬ್ರಹ್ಮ ಪನ್ಪೇರು ಜೀವಿಗಲ ಬ್ರಹ್ಮ ಪನ್ಪೇರು ಭಗವಂತಗಲ ಬ್ರಹ್ಮ ಪನ್ಪೇರು ಬೊಕ್ಕ ವೇದದ ಜ್ಞಾನಗಲ ಬ್ರಹ್ಮ ಅಂತ ಪನ್ಪೇರು ಅದೇ ಭಾಗವತ ಸ್ಪಷ್ಟ ಶ್ಲೋಕ ತುಂಡ ಜನ್ಮಾದ್ಯಸ್ಯ ಶ್ಲೋಕ ತುಲ್ಲೆ ತೇನೆ ಬ್ರಹ್ಮ ಹೃದಯ ಆದಿ ಕವಯೇ ಅಲ್ಪ ಬ್ರಹ್ಮ ಪನ್ಪುನ ಶಬ್ದದ ಅರ್ಥ ವೇದದ ಜ್ಞಾನ ಅಂತ ಭಾಗವತ ತುಲೆ ಬೊಂಡ ತೋಜವೆ ಅವೇ ಅಂಚ ನಮ್ಮ ಒಂಜಿ ಪಂಡ ಈ ಸಂಸ್ಕೃತ ಉಂಡತೆ ಅಂಚಿನ ಒಂಜಿ ಲ್ಯಾಂಗ್ವೇಜ್ ಅವು ಪಣ ಸಂಸ್ಕೃತ ಪಣ ಅಂಚಿನ ಭಾಷೆ ಅವು ಅವೇ ಬಾರಿ ಪೊರ್ಲುದ ಭಾಷೆ ಸಂಸ್ಕೃತ ನಮಗೆ ಫಸ್ಟ್ ಶ್ಲೋಕ ತುಕ ಜನ್ಮಾದ್ಯಸ್ಯ ಅಂಚ ಬ್ರಹ್ಮ ಪನ್ಪುನ ಶಬ್ದಗ್ ಬೇತೆ ಬೇತೆ ಮೀನಿಂಗ್ ಸೃಷ್ಟಿಕರ್ತಗಲ ಬ್ರಹ್ಮ ಪನ್ಪೇರು ಭಗವಂತಗಲ ಬ್ರಹ್ಮ ಪನ್ಪೇರು ಜೀವಗಲ ಬ್ರಹ್ಮ ಪನ್ಪೇರು ತುಲೆ ಮಾತೆರೆಗಲ ತೋಜುನತೆ ಮುಲ್ಪ ಆದಿ ಕವಯ ಪಂಡ ಸೃಷ್ಟಿಕರ್ತ ಬ್ರಹ್ಮಾಜಿ ಬ್ರಹ್ಮ ಪಂಡ ವೇದದ ಜ್ಞಾನ ತೇನೆ ಬ್ರಹ್ಮ ಹೃದಯ ಆದಿ ಕವಯೇ ಅವೇ
అంటే ఇచ్చినట్లు తులు ఈ విషయం ఫోకస్ మన్పుజారు ఇచ్చినట్లు ఏం చేయను వేరు ಈ ಶ್ಲೋಕಡ್ ಪಣ ಆತು ಫೋಕಸ್ ಆತು ಶ್ರದ್ಧೆಡ್ ಕಲ್ಪನಾಕ್ಲೆಗ ಮಾತ್ರ ಈ ವಿಷಯ ಮಾತ್ರ ಫೋಕಸ್ ಆದ ಅರ್ಥ ಆಪುಂಡು ಪೊರ್ಲು ಐಕೆ ಶ್ರದ್ಧೆ ಮಸ್ತ್ ಇಂಪಾರ್ಟೆಂಟ್ ಅದೇ ಭಗವಂತಲ ಪನ್ಪೇರು ಪಂಡ ದೇವೆರ್ನ ಜ್ಞಾನ ಅಂಚಿನಕ್ಲೆ ಪ್ರಾಪ್ತಿ ಆಪುನಿಗೆ ಏರೆಗೆ ಶ್ರದ್ಧೆ ಉಂಡ ಅದೇ ಬೋಡಾ ಬೊಡ್ಚ ಪರಕೆ ಸಂದಾವನಕ್ಲೆಗ್ ಆಪುಜಿ ಅಂಚ ನಮ್ಮ ಶ್ರದ್ಧೆ ಕೊರು ಐಕೋಸ್ಕರ ಕ್ಲಾಸ್ ಗಡಿ ಗಡಿ ಪನ್ಪತೆ ಶ್ರದ್ಧೆಡ್ ಕೇಳ್ನೆ ಧ್ಯಾನ್ ಕೊರ್ದು ಕೇಳ್ನೆ ವಿಷಯ ಅರ್ಥ ಮಂತೋಲ್ನೆ ಅದೇ ಪರಕೆ ಸಂದವ್ರು ಕೆಲವರು ಅಂಚ ಉಳ್ಳೇರು ಯಾನು ಎತ್ತೋತುತೆ ಕೆಲವು ಕ್ಲಾಸ್ ಪೋಪೇರು ಕೇನುವೆರು ವರ್ಷಗಟ್ಲೆ ಕೇನುನೆ ಪಂಡ ಅಕ್ಲೆ ಕೇನುನೇ ಒಂಜಿ ಚಟ ಮನ್ಪುನೆ ದಾಲ ಇಜ್ಜಿ ಕೇನುನ್ ಇಂದು ಪನ್ಪೇರು ಇಂದುಲ್ಲ ಶಾಸ್ತ್ರ ಬರ್ಪುಂಡು ಕೆಲವರೇ ಕೇನುನ ಚಟಗೆ ಕೆಲವರಿಗೆ ಕ್ಲಾಸ್ ಮನ್ಪುನ ಚಟಗೆ ಇಂಚಲ ಉಂಡು ಇಂದುಲ ಒಂಜಿ ಚಟ ಆಪುನಿಗೆ ಅಂಚದ ಅಂಡ ಏರು ನಿಜವಾದ ತೆರಿವರು ಅದೇ ಅಕ್ಲು ವಿದುರ ಪನ್ಪೇರು ವಿಜ್ಞಾಯ ಚಾರ್ತಂ ಭಜತೇನ ಕಾಮನ್ ಪಂಡ ಏರು ಪಣ್ಣಂಚೆನೆ ನಡಪೇರಿಗೆ ಕೇನೆ ಅಕ್ಲ ಜೀವನ ಅಪ್ಲೈಡ್ ಮನ್ಪೇರಿಗೆ ನಿಜವಾದ ಅಕ್ಲು ಪಂಡಿತರಿಗೆ ಅಕ್ಲು ನಿಜವಾದ ತೆರಿನ ಅಕ್ಲಿಗೆ ವಿಷಯನ ಅದೇ ಕ್ಷಿಪ್ರಂ ಹಿ ಜಾನೀಹಿ ಚಿರಂ ಶೃಣೋತಿ ವಿಜ್ಞಾಯ ಚಾರ್ತಂ ಭಜತೇನ ಕಾಮಾನ್ ಅದೇ ಭಾರಿ ಸ್ಪಷ್ಟ ಬಂದ್ಬಿಡು ವಿದುರ ನೀತಿ ಅದೇ ಒಂದು ತೆರಿನಕ್ಲ ಫಸ್ಟ್ ಲಕ್ಷಣ ಬೇಗ ಅರ್ಥ ಮಂತೋನ್ ಬೇರಿಗೆ ಅದೇ ಅರ್ಥ ಮಂತೋಂಡಲ್ಲ ಪೂರ ಬೊಕ್ಕಲ ಫೋಕಸ್ ಮನ್ಪೇರಿಗೆ ಬೊಕ್ಕಲ ಒಂಜಿ ಶ್ಲೋಕಡ್ ಆತ ಧ್ಯಾನ ಕೊಡುದು ಅಬ್ಸರ್ವ್ ಮನ್ಪೇರಿಗೆ ನೆಟ್ ದಾದ ವಿಷಯ ಮತ ಪಂತೇರು ತುಲೆಂದು ತೆರಿನಕ್ಲ ಲಕ್ಷಣ ಮುರ್ಖೇರ್ನಾಂಡ ಬತ್ತು ಕುಲ್ಲೇರು ರಡ್ಡು ವಿಷಯ ಅರ್ಥ ನಾಣ್ ಎಂಕ್ಲೆ ಪೂರ ಅರ್ಥ ಅದೇ ಅಂಡ್ ಎಂಕ್ಲೆ ಪೂರ ಅರ್ಥ ಬಾ ಬೊಕ್ಕದ ಬದ ಪನ್ಪುನೇ ಮುಡ್ಚಾಗ್ಲೆ ಅಂಚದ ಇಂಚಿನೇತೋ ನಮ್ಮ ತಿಕ್ಕ ಅಂಚ ನಮ್ಮ ಧ್ಯಾನ ಶ್ರದ್ಧೆ ಕೊರ್ದು ಕಲ್ಪೋಡು ಅವೇ ಐಕೋಸ್ಕರ ಪನ್ನೆ ಪಣ ಒಂಜೊಂಜಿ ಶಬ್ದಡ್ಲೆ ಏತ್ ಕಲ್ಪೆರ ಉಂಡ ನಮಕ್ ಮಧ್ವಾಚಾರ್ಯರು ಒಂಜಿ ಶಬ್ದಗ್ ವಿಷ್ಣು ಸಹಸ್ರನಾಮದ 100 ಮೀನಿಂಗ್ ಕೊಡ್ತೇರು ಅವೇ ಇದನ್ ಮಾತ ಅಂಡರ್ಸ್ಟ್ಯಾಂಡ್ ಆಂಡ ನಮಗ್ ಗೊತ್ತಾಪುಂಡು ಪಣ ಭಗವದ್ಗೀತೆನ ಏನಾಡ್ದು ಸಂಪೂರ್ಣವಾದ ತೆರಿಯೋನೆರ ಸಾಧ್ಯ ಇಜ್ಜಿನ್ ದೇವೇರ್ನ ಕೃಪೆ ಏತ್ ಆಪುಂಡು ಆತು ನಮ್ಮ ಅರ್ಥ ಮಂತೋನಲ್ಲಿಗವೇ ಅಪಗ ಆಗ ಅಹಂಕಾರ ಬರ್ಪು ಇಜಿನ ಎಂಕ್ ಭಗವದ್ಗೀತೆ ಪೂರ ಗೊತ್ತು ನಾನು ಸ್ಕಾಲರ್ ಓಲ ಪಂಡದ್ ಬಡ್ಪೇನ್ ಅದೇ ಆಗ ಅಹಂಕಾರ ಆಪಲ ಬರ್ಪುಜಿ ನಿಜವಾದ ತೆರಿನಕ್ಲೆಗೆ ಅಕ್ಲೆ ಗೊತ್ತುಪುಂಡು ಎಂಕ್ ಏತ್ ದೇವರ ತೆರಿಪಾದೇರ್ ಆತ್ಯಾನ ಅರ್ಥ ಮಂತಂದು ಎಂಕ್ ಪೂರ್ತಿಯಾದ ಗೊತ್ತು ಯಾವ ತೆರಿಯರ ಆಪುನನೇ ಎತ್ತು ಅದು ಹೆಂಚ ಮಾತ ಇತ್ತಂಡ ಅವತ್ತಂದು ಈ ಒಂಜಿ ಶ್ಲೋಕ ಗುಂಡತೆ ಈ ಒಂಜೇ ಶ್ಲೋಕ ನಮ್ಮ ಸಂಪ್ರದಾಯಡ್ ಬರ್ಪುನ ಒಂಜಿ ಆಚಾರ್ಯರು ಉಳ್ಳೇರು ಮಹಾನ್ ಆಚಾರ್ಯರು ಅರ್ ಭಗವದ್ಗೀತಾ ಬಾರಿ ಪೊಲ್ಲುದ ಟೀಕ ಬರೆತೇರು ಅರ್ನ ಪುದರ್ ಶ್ರೀಲ ವಿಶ್ವನಾಥ ಚಕ್ರವರ್ತಿ ಠಾಕೂರ್ ನಮ್ಮ ಕಾಣೆ ಗುರುವಾಷ್ಟಕಂ ಪನ್ಪತೆ ವಾರೇ ಪಂತನ ಸಂಸಾರ ದಾವ ನಲಲಿಡ ಲೋಕ ತ್ರಾಣಯ ಕಾರುಣ್ಯ ಘಣ ಘಣ ತಮ್ ಅಂಚದ ಆಚಾರ್ಯ ರಚನೆ ಮಂತ ನಾವು ಗುರುವಾಷ್ಟಕಂ ಅಂಚದ ಆಚಾರ್ಯರು ಭಾಗವತಗ ಬಾರಿ ಪೊರ್ಲುದ ಟೀಕ ಬರೀತಾರೆ ಆ ಟೀಕದ ಪುದರೆ ಸಾರಾರ್ಥ ದರ್ಶಿನಿ ಭಾಗವತಂ ಭಗವದ್ಗೀತೆಗಳು ಬರೀತಾರೆ ಸಾರಾರ್ಥ ವರ್ಷಿಣಿ ಅಂತ ಅಂಚದ ಐಟು ಉಂಡತಿ ಈ ಶ್ಲೋಕ ಐನು ಮೀನಿಂಗ್ ಕೊರ್ಪೇರು ಐನು ಮೀನಿಂಗ್ ಈ ಒಂಜಿ ಶ್ಲೋಕ ತುಲೆ ಪಂಡೆ ಎತ್ತು ಗೆಹರ ಉಂಡು ಶಾಸ್ತ್ರ ಅಂಚ ಶಾಸ್ತ್ರ ನಮ್ಮ ಬುದ್ಧಿ ಹಿಡ್ದು ನಮ್ಮ ತೆರೋಣೆರ ಸಾಧ್ಯ ಜಜ್ಜದ ನಮಕ್ ಗೊತ್ತಾ ಉಂಡಲ್ಲ ದೇವರು ಬುದ್ಧಿ ಕೊರು ಅದೇ ದೇವರನ ಕೃಪೆಟ್ ಮಾತ್ರ ನಮ್ಮ ಈ ವಿಷಯ ಅರ್ಥ ಮಂತೋನಲ್ಲಿ ವಿನಃ ನಮ್ಮ ಅಂಚ ಇಂಚ ಎಂಚಿನೆಟ್ಲ ನಮಕ್ ಆಪುಜಿ ಅದೇ ಭಗವಂತ ಇದನ್ನು ಸ್ಪಷ್ಟವಾದ ಪನ್ಪೇರು ಭಕ್ತ್ಯಾ ಮಾಮಭಿಜಾನಾತಿ ಯಾವನ್ ಯಶ್ಚಾಸ್ಮಿ ತತ್ವತ ಭಕ್ತಿ ಹಿಡ್ದು ಮಾತ್ರಗೆ ಕೃಷ್ಣ ಭಗವಂತ ಬಾರಿ ಸ್ಪಷ್ಟವಾದ ಪನ್ಪೇರು ಅದೇ ಭಗವದ್ಗೀತೆ ಸ್ಪಷ್ಟವಾದ ನಮಕ್ ಪನ್ಪೇರು ತತ್ವತ ಪಣ ದೇವರ ಇಂಚ ಉಳ್ಳೇರ ಆರ್ನ ನಿಜಾ ಸಂಗತಿನ ಭಕ್ತಿ ಹಿಡ್ದು ಮಾತ್ರ ನಮಕ್ ಅರ್ಥ ಮಂತೋನೇರ ಆಪನೆ ಬೇತೆ ಓ ಪದ್ಧತಿ ಹಿಡ್ದು ಆಪುಲ್ಲೆ ವೇದೇಶು ದುರ್ಲಭ ಬ್ರಹ್ಮಾಜಂತೂ ವೇದರ್ದಲ ದುರ್ಲಭ ಅಂತ ಪನ್ಪೇರು
ಬ್ರಹ್ಮ ಸಂಹಿತೆ. ಅದುರ್ಲಭಂ ಆತ್ಮಭಕ್ತೋ ಅಂಡ್ ದುರ್ಲಭ అయిన ಭಗವಂತ ಭಕ್ತಿಗೆ ಅದುರ್ಲಭ ಆಪೇರಿಗೆ ಮಸ್ತ್ ಈಸಿ ಆಪೇರ್ ಅಂತ ಬ್ರಹ್ಮಾಜಿ ಪನ್ಪರ್ ಬ್ರಹ್ಮ ಸಂಹಿತೆ. ಅವೇ ಒಂಜಿ ಒಂಜಿ ಎಟ್ಟು ಐಕೆ ಪನ್ಪುನ ಈ ವಿಷಯ ಏತ್ತುಂಡು ಕಲ್ಪೆರ್ ನಮಕ್. ಅದೇ ನಮಕ 4 ಅಕ್ಷರ ಗೊತ್ತಾನ ಮಂಡೇಡ್ ಮಸ್ತ್ ಬತ್ತು ಕೊಡ್ಪುನ ಪೂರ ಗೊತ್ತಾಣ. ಅವೇ ಅಂಚ ನಮ್ಮ ಸರಿಯಾಯಿನ ಮೂಲಾರ್ದ ಕಲ್ಪೋಡು ಒಂಜಿ ಪರಂಪರೆಡ್ ಕಲ್ಪೋಡು ಪನ್ಪುನ ಐಕೆ. ಬಾಕಿದಾಗಲ ಭಾಗವತ ಪಣ್ಣ ಅವು ಪೂರ ಎಂಕ್ಲು ಮಂತು ಬಿಡ್ಪ ಗೊತ್ತು ದಾಲೇಜ್ ಯಾಕ್ಲೆ ಪೂರ ಭಾಗವತ ಪೂರ ಫಿನಿಶ್ ಮಂತು ಬಿಡ್ಪೇರಿ ಯಾಕೆ. ಅದೇ ಕೆಲವ್ರು 7 ದಿನ ಅಟ್ ಮನ್ಪೇರು ಅದೇ ಭಾಗವತ ಮಂಚಿನ ಹತ್ತು ಪುಣ ಅತ್ತೊಂಜಿ ಶ್ರೇಷ್ಠವಾಯಿನ ಗ್ರಂಥ. ಪುಣ ಭಾಗವತನ ಇಂಚ ಸ್ವೀಕಾರ ಮನ್ಪೋಡು ನಮ್ಮ ಪರಂಪರೆ ಹಿಡ್ದು ಸ್ವೀಕಾರ ಮನ್ಪೋಡು ಪಂಡ ಬೇತೆ ಬಾಕಿದ ಪೂರ ನಮ್ಮ ಕೋಲ ಫಲ ಬರ್ಪುಜ ಇಟ್ಟು ನಮ್ಮ ಅಡೆಪೋದು ಎಂಚಿನ ಮಂತ್ ಕೇಂಡಲ ಪಂಡ ಸಂಪ್ರದಾಯದ ಪಿದೈ ಬೊಕ್ಕ ಕೆಲವರು ಇತ್ತೆ ಭಾಗವತ ಮನ್ಪೇರು ಕಾಸುಗೋಸ್ಕರ ಪುದರ್ಗೋಸ್ಕರ ಇಂಚಿನ ಭಾಗವತ ಕೇಂದ್ರ ನಾ ಪನ್ಪು ನಕ್ಲು ಉದ್ಧಾರ ಆಪೇರ ನಾ ಕೇನು ನಕ್ಲು ಉದ್ಧಾರ ಆಪೇರೇಲ ಉದ್ಧಾರ ಆಪುಜರಿ. ಅವೇ ಅಂಚ ನಮ್ಮ ಪೊರ್ಲುಡು ಅರ್ಥ ಮಂತೊಂದು ದೇವರನ ವಿಷಯ ಕಲ್ಪೊಡಂಚದು ಮುಲ್ಪ ನಮ್ಮ ಓತುಯರ ಬತ್ತನೆ ಅದೇ ನಿಜವಾಯಿನ ಭಕ್ತಿ ಸ್ಟಾರ್ಟ್ ಆಪುನೆ ಬ್ರಹ್ಮನ್ ಹಂತಡು ಭಗವಂತ ಪನ್ಪರು. ಅದೇ ಮಸ್ತ್ ಒಂಜಿನ ಹೆತ್ತ ಅಪ್ಪ ಮಾತೆರೆಗಳ ಪ್ರಶ್ನೆ ಬರ್ಪುಂಡು ಬ್ರಹ್ಮನ್ ದಾಯ ಪನ್ಪೇರು ಪಡ ಆಚಾರ್ಯರ್ ಪನ್ಪೇರೊಂದು ಆಯನ ಇಚ್ಛೆಗೆ ಪಡ ತುಲೆ ವ್ಯಕ್ತಿ ಬ್ರಹ್ಮನಿಗೆ ಪೋಡೊಂದು ಇಚ್ಛೆ ಮಂತೇಂಡ ಆಯ್ ಬ್ರಹ್ಮನ ಪ್ರಾಪ್ತಿ ಮನ್ಪ ಭಗವಂತ ಬೋರ್ಡು ಪಂಡ ಆಯ್ ಭಗವಂತನ ಪ್ರಾಪ್ತಿ ಮನ್ಪ ತುಲೆ ಅವಂಚ ಅಂಚದ ಪಣ ಅವ್ಯಭಿಚಾರೆ ತಪ್ಪಂದೆ ಅಂಚದ ಏರ ಪುರಾ ಸನ್ನಿವೇಶಡ್ಲ ಲೋಪ ಮನ್ಪಂದೆ ಸಂಪೂರ್ಣ ಭಕ್ತಿ ಸೇವೆ ನಿರತಾಪೆ ಆಯ ಹೈ ಕೂಡಲೇ ಹೈಕ ಗುಣಕ್ಲೇನ್ ಮೀರುವೆಗೆ ಮೂಜಿ ಗುಣ ತ್ರೈಗುಣ್ಯ ಮೂಜಿ ಗುಣನ್ ಮೀರುವೆ ಇಂಚ ಬ್ರಹ್ಮನ್ ಹಂತಕ್ ಬರ್ಪೇರಿ. ಬ್ರಹ್ಮನ್ ಹಂತ ಪಂಡ ಯಾನ್ ಈ ಶರೀರತ್ತೆ ಯಾನ್ ಆತ್ಮ ಅಲ್ಪ ನಿಜವಾಯಿನ ಭಕ್ತಿ ಸ್ಟಾರ್ಟ್ ಆಪುನ. ಅಂಚದ ಆ ಬ್ರಹ್ಮನ್ಗೆ ಆಧಾರ ಏರು ಓ ಭಗವಂತ ನೆಕ್ಸ್ಟ್ ಶ್ಲೋಕಡ್ ಪನ್ಪೇರು ಬ್ರಹ್ಮನೋ ಹಿ ಪ್ರತಿಷ್ಠಾಹಂ. ಆ ಬ್ರಹ್ಮನ್ ಮೃತ್ಯುಜ್ಜಿ ಪಂಡ ಭಗವಂತನ ತೇಜಸ್ಸು ನಮಕುಂಡತೆ ಈಶಾವಾಸ್ಯ ಉಪನಿಷತ್ತರು ಪುರ ಗೊತ್ತಾಪುಂಡು. ಹಿರಣ್ಮಯೇನ ಪಾತ್ರೇಣ ಸತ್ಯಸ್ಯಾಪಿ ಹಿತಂ ಮುಖಂ ಬಾರಿ ಪೊರ್ಲು ಪನ್ಪೇರು ಪಂಡ ಈಶೋಪನಿಷತ್ತದ 15, 14, 17, 18 4 ಮಂತ್ರ ಉಂಡತೆ ಭಕ್ತೆ ಭಗವಂತನ ಪ್ರಾರ್ಥನೆ ಮನ್ಪುನೆ. ಭಗವಂತ ಈರ್ನ ಮೋನೆ ಪಂಡ ಈರ್ನ ಕಿರಣ ಹಿಡ್ದು ಈರ್ನ ಬ್ರಹ್ಮ ಜ್ಯೋತಿದ ತೇಜಸ್ಸದ ನುವಾದುಂಡು ಎಂಕ ಇನ್ ತುಯರ ಆವಂದು ಇಜ್ಜಿ ಈರ್ನ ತೇಜಸ್ಸನ ದೆತ್ತದ ಶುದ್ಧ ಭಕ್ತಗ ದರ್ಶನ ಕೊರ್ಲೆ ಅಂತ ಪನ್ಪೇರು. ಅಂಚದ ಈ ಬ್ರಹ್ಮನ ಇಂಚಿನ ಉಂಡತೆ ಅವು ಭಗವಂತನ ಬಾಡಿದ ಲೈಟ್ ಬಂಡ ಭಗವಂತ ಮುಲ್ಪ ಅವತಾರ ಮಂತ ಬರ್ಪೇರು ದೇವರ ಜೀವಾತ್ಮದ ಮಿತ್ತ ಕೃಪೆ ಮನ್ಪುನೆಗೆ ಆ ಲೈಟ್ ದೆಪ್ಪುವರಿಗೆ ಪುರ ಭಾಗವತದ ವರ್ಣನೆ ಉಂಡು ತುಲೆ ಕೆಲವು ಜಾಗ ಬ್ರಹ್ಮ ಜ್ಯೋತಿದ ವರ್ಣನೆ ಬರ್ಪುಂಡು. ಒಂಜಿ ಭಾಗವತದ 10ನೇ ಸ್ಕಂದ 85, 86 ಅಧ್ಯಾಯ ಅವಳು ದಾದಾಪುಂಡು ಬ್ರಾಹ್ಮಣನ ಜೋಕುಲ್ನ ಮೃತ್ಯು ಅವಂದು ಉಪ್ಪುಂಡು. ಒಂಜಿ ಬ್ರಾಹ್ಮಣಗ ಜೋಕ್ಲು ಪುಟ್ಟುಂಡು ಅವು ಪೂರ ರಾದು ಪೋಪುನ ಓಡೇನ ಪೋಪುಂಡವು ಗೊತ್ತಾಗುದು ಆ ಬ್ರಾಹ್ಮಣೆ ಉಂತಾಯರೆ ತುಪ್ಪೇರು ದಾಲ ಮನ್ಪೇರು ಅಪ್ಪ. ಲಾಸ್ಟ್ ಅರ್ಜುನಡ ಪನ್ಪೇರು ಅರ್ಜುನ ಆರು ಶ್ರೇಷ್ಠ ಧನುರ್ಧಾರ್ಯತೆ ಆರು ಪನ್ಪೇರು ಯಾನು ಉಂತವೆ ಈಜಿನ ಏನನೆ ಯಾನು ಅಗ್ನಿಗೆ ಬಲಿ ಕೊರ್ಪೆ ಆತು ವಚನ ಕೊರ್ಪೇರು. ವಚನ ಕೊರ್ದು ಆರು ಒಂಜಿ ಬಾನಾಡ್ದು ಒಂಜಿ ಬಂಧನ ಮನ್ಪೇರು ಅವು ಬಂಧನನು ಭೇದಿಸದು ಬಾಲೆ ರಾದು ಪೋಪುಂಡು. ಜೊತೆ ಅರ್ಜುನ ಪಾತ್ರ ನೋರಿಪಾರ ಈ ಜೊತೆ ಅರ್ಜುನ ಅಗ್ನಿಗಾರೇನ ಅರ್ಪಣೆ ಮನ್ಪೇರೆ ಪೋಪೇರೆ ಕೃಷ್ಣ ಉಂತಾವೆ ಅದೇ ಕೃಷ್ಣ ಪನ್ಪೇರು ಆ ಬಾಲೆ ಓಲುಂಡು ಹೆಂಗ್ ಗೊತ್ತು ನಮ್ಮ ಪೂರ ಬಾಲೆನಲ್ಲಿ ಎತ್ತೊಂದು ಕೈ ಅಗ್ನಿಗೆ ನೂ ಅನ್ಪುನ ಅಗತ್ಯ ಇಜ್ಜಿ ಪಣ ಅರ್ಜುನ ತುಲೆ ಇದು ಭಗವಂತ ಹೆಲ್ಪ್ ಮನ್ಪೇರು ಭಾಗವತಡೆ ಉಂಡು ಈ ಕತೆ. ಯಾನ್ ಮುಲ್ಪ ಸಮ್ಮರಿ ಅದು ಪಣ್ಯ ಅಂಚದು ಆ ಬಾಲೆನು ಲೆತ್ತೊಂದು ಬರ್ರೆ ಅರ್ಜುನಲ ಕೃಷ್ಣಲ ರಥಟ್ ಕುಳುದು ವಿಷ್ಣು ಲೋಕಗ ಪೋಪೇರು. ಆ ವಿಷ್ಣು ಲೋಕಗ ಪೋನಗ
ಪಂಡ ಭಾಗವತ ವರ್ಣನೆ ಮಾಡ್ಬಿಟ್ಟು ಪ್ರಖರವಾಯಿನ ಕಿರಣ ಆ ಭಗವಂತನ ಬ್ರಹ್ಮ ಜ್ಯೋತಿನ ಭೇದಿಸದ ಕಲ್ಪೋಪನೆ ಕೃಷ್ಣಲ ಅರ್ಜುನಲ ಇದು ಸುಮಾರು ಕೆಲವು ಜಾಗೆಡ್ ಒಂಜಿ ಪನ್ನೆಯನ್ನು ಅಂಚ ಸುಮಾರು ವರ್ಣನೆ ಉಂಡು ಶಾಸ್ತ್ರ ಬೇತೆ ಬೇತೆ ಜಾಗೆ ಅಂಚದ ಈ ಬ್ರಹ್ಮನ ಭಗವಂತನ ಬಾಡಿದ ತೇಜಸ್ ಅವು ಅವಿನಾಶಿ ಶಾಶ್ವತ ಪರಮ ಸುಖನೆ ಐತ ಸ್ಥಿತಿ ಅಂಚದ ಆ ಯಾನೇ ಈ ನಿರಾಕಾರ ಬ್ರಹ್ಮಗ್ ಆಧಾರ ಐನ್ ಸ್ಪಷ್ಟವಾದ ಭಗವಂತ ಪನ್ಪೆ ಅವೇ ಬ್ರಹ್ಮನ್ ಪಂಡ ಭಗವಂತನ ಬಾಡಿದ ತೇಜಸ್ ಕೆಲವರು ಎಂಚೇನು ಪಂಡ ಐನೆ ಅವೇ ದೇವೇರನ್ ಅವು ದೇವೇರ ಅಂಡ ಅವೇ ಖಾಲಿ ದೇವೇರ್ ಪಂಡ ರಾಂಗ್ ಆಪುಂಡು ಅವಲ ದೇವೇರ್ ಓಕೆ ಅವೇ ದೇವೇರ್ ಪಂಡ ಅವು ರಾಂಗ್ ಪಂಡ ಭಗವಂತನ ಐತೆ ತುಲೆ ನಮ್ಮ ಸೂರ್ಯ ಅದೇ ಸೂರ್ಯ ಕಿರಣನ್ ಸೂರ್ಯ ಪಂಡ ಅವು ತಪ್ಪತ್ತು ಅವೇ ಸೂರ್ಯ ಖಾಲಿ ಪಂಡ ಅವು ತಪ್ಪು ಹೌದಾ ಅವು ಸೂರ್ಯನ ಕಿರಣ ಅದೇ ಸೂರ್ಯ ಆತಾಯ್ತು ಪಂಡ ಸೂರ್ಯನ ಪ್ರಭುಪಾದ ನಮಕಿದೇನು ಸಾಕ್ಷಾತ್ಕಾರದ ವಿಧಾನ ಪನ್ಪೇರು ಓಲ್ ಪಂಡ ಬಾರಿ ಪೂರ್ಲ ಎಕ್ಸ್ಪ್ಲೇನ್ ಮನ್ಪೇರು ಭಗವದ್ಗೀತೆದ 2ನೇ ಅಧ್ಯಾಯದ 2ನೇ ಶ್ಲೋಕದ ಭಾವಾರ್ಥಲು ದಯಪಂಡ ಅಲ್ಪರ್ದೆ ಸ್ಟಾರ್ಟ್ ಆಪ್ನೆ ಶ್ರೀ ಭಗವಾನುವಾಚ ಅಂತ ಅಂಜದ್ ಮುಲ್ಪ ಸೂರ್ಯನ ಎಕ್ಸಾಂಪಲ್ ಕೊರ್ಪೇರು ತುಲೆ ಮೂಜಿ ದಾದ ಪಂಡ ತುಲೆ ಈ ಮೂಜಿ ದೈವಿ ಮುಖ ಪಂಡ ಸೂರ್ಯ ಪ್ರಕಾಶ ಅದೇ ಸೂರ್ಯನ ಕಿರಣ ಬೊಕ್ಕ ಸರ್ಕಲ್ ಉಂಡು ಅದೇ ವೃತ್ತಾಕಾರದ ಒಂಜಿ ಸರ್ಕಲ್ ಅವೇ ನಮ್ಮ ತೂದಿ ಎನ್ನುವ ನಮಕಿತ ಅವೇ ಒಪ್ಪು ಅವೇ ಸೂರ್ಯ ಅಂತ ಆಂಡ ಶಾಸ್ತ್ರ ಪನ್ಪುಂಡು ಮತ್ಸ್ಯ ಪುರಾಣ ಮತ್ತ ವರ್ಣನೆ ಮನ್ಪುಂಡು ಸೂರ್ಯ 7 ಕುದುರೆದ ರಥಟ್ ಕುಳ್ಳುದು ಅರ ಟ್ರಾವೆಲ್ ಮನ್ಪುರಿಗೆ ಅದೇ ಆ ಒಂಜಿ ವಿಡಿಯೋ ಮಾತೆಲ್ಲ ತೂದು ಪರತೆ ಅದೇ ಇದೇ ಏರ್ ಬಯ್ಯದ ಬೇಗ ಕ್ಲಾಸ್ಗೆ ಜಾಯಿನ್ ಆಪೇರು ಅಕ್ಲೆ ಮಾತ ಗೊತ್ತುಪ್ಪು ಅದೇ ಉತ್ತರಾಯಣ ದಕ್ಷಿಣಾಯಣ ಸೂರ್ಯ ಟ್ರಾವೆಲ್ ಮನ್ಪುನೆ ವಿವಸ್ವಾನ್ 7 ಕುದುರೆದ ರಥಟ್ ಕುಳ್ಳುದು ಅದೇ ಎಸ್ ಉಜ್ವಲ ಮಾತಾಜಿ ಗೊತ್ತಾಂಡ್ ಅವೇ ಅಂಚದ ಅಂತ ಅದೇ ಆ ಟ್ರಾವೆಲ್ ಮನ್ಪೇರು ಅಂಚದ ಆಜಿ ತಿಂಗಳು ಉತ್ತರಗ ಆಜಿ ತಿಂಗಳು ದಕ್ಷಿಣ ಅಂಚದ ಉತ್ತರಾಯಣ ದಕ್ಷಿಣಾಯಣ ಅಂಚದ ಮುಲ್ಪನೆ ಐನೇ ಪ್ರಭುಪಾದ ಎಕ್ಸ್ಪ್ಲೇನ್ ಮನ್ಪುನೆ ಪಂಡ ನಮಕ್ ಬ್ರಹ್ಮನ್ ಪರಮಾತ್ಮ ಭಗವಾನ್ ರಿಯಲೈಸೇಷನ್ಗೆ ಎಕ್ಸಾಂಪಲ್ ಕೊರ್ಪೇರು ಈ ಮೂಜಿ ದೈವಿ ಮುಕ್ಕಳು ಸೂರ್ಯನ ಸಾದೃಶ್ಯದ ವಿವರಿಸವಲಿ ನಮಕ್ ಪಂಡ ಸೂರ್ಯನ ಮೂಜಿ ಮೋನೆ ಉಂಡು ಒಂಜಿ ಸೂರ್ಯ ಪ್ರಕಾಶ ಬೊಕ್ಕೊಂಜಿ ಸೂರ್ಯನ ಮೇಲ್ಮೈ ಬೊಕ್ಕ ಸೂರ್ಯ ಗ್ರಹ ಅಂಚದ ಸೂರ್ಯ ಪ್ರಕಾಶನ ಅಧ್ಯಯನ ಮನ್ಪುನ ಪ್ರಾರಂಭದ ಘಟ್ಟದ ವಿದ್ಯಾರ್ಥಿ ಸೂರ್ಯ ಪ್ರಕಾಶ ಸೂರ್ಯನ ಮೇಲ್ಮೈನ ಅರ್ಥ ಮಂತೊನ್ನೈ ಬೊಕ್ಕಲ ಒಂತೆ ದುಂಬು ಪೋಯಿನ ವಿದ್ಯಾರ್ಥಿನ ಅರ್ಥ ಮಂತೊಂಡು ಸೂರ್ಯ ಗ್ರಹ ಪ್ರವೇಶಿಸವನೈ ಅತ್ಯಂತ ಪ್ರಬುದ್ಧ ಆಯ್ನೈ ಬೊಕ್ಕಲ ಅಡ್ವಾನ್ಸ್ ಅದೇ ಅಯ್ಯ ಫುಲ್ಲು ರಿಯಲೈಸೇಷನ್ ಆಪುಂಡು ಅಂಚದ ಸೂರ್ಯ ಪ್ರಕಾಶನಾತೆ ಪಂಡ ಐತ ಸರ್ವವ್ಯಾಪಕತ್ವ ಬೊಕ ನಿರಾಕಾರ ಸ್ವಭಾವನ ಕೋರೈಸುನ ಪ್ರಕಾಶದಾತೆ ತಿರಿಯುಂಡು ತೃಪ್ತಿ ಪಡುನ ವಿದ್ಯಾರ್ಥಿನಕ್ಲು ಉಲ್ಲೇರು ಅಂಚದ ಮುಲ್ಪ ಪ್ರಭುಪಾದ ಪೂರ ಪನ್ಪೇರು ಅದೇ ಸೂರ್ಯ ಪ್ರಕಾಶನೇ ಸೂರ್ಯ ಕೆಲವರು ಅಂಚೆ ಎನ್ನು ನಕ್ಲು ಉಲ್ಲ ಪಂಡ ಅಕ್ಲು ಬೇಸಿಕ್ ಉಲ್ಲೇರು ಅಂಚದ ಬ್ರಹ್ಮನ್ ಪಂಡ ಬೇಸಿಕ್ ಅವೇ ಅಂಚಂದು ಮುಲ್ಪ ಭಾಗವತಡ್ದೆ ಪ್ರಭುಪಾದ ಇದೇನು ಪೂರ ಎಕ್ಸ್ಪ್ಲೇನ್ ಮನ್ಪುನೆ ಇದೇನು ಮತ್ತು ಓದುಂಡ ನಮ್ಮ ಪೊರ್ಲು ಅಂಡರ್ಸ್ಟ್ಯಾಂಡ್ ಮಂತನೆ ನಮಗೆ ಗೊತ್ತಾಪುಂಡು ಅದೇ ಅಂಚದು ನಮ್ಮ ಪೊರ್ಲುಡು ಕೇನೋಡು ಕಲ್ಪೋಡು ಅರ್ಥ ಮಂತೋನೇರ ಪ್ರಯತ್ನ ಮನ್ಪೋಡು ದೇವೇಡ ಪ್ರಾರ್ಥನೆ ಮನ್ಪೋಡು ಅಪಗ ಅರ್ಥ ಆಪುಂಡು ನಮಕ್ ಅದೇ ನಮ್ಮ ಅಹಂಕಾರ ನಮ್ಮ ಸಂಪೂರ್ಣ ಬಿಡೋಡು ಅದೇ ಅಹಂಕಾರಡು ನಮ್ಮ ಯಾನ್ ಕಲ್ಪ ಯಾನ್ ಅರ್ಥ ಮಂತೋನ್ಬೆ ಅದೇ ಅಂಚಪೋಂಡ ನಮಕ್ ದಾಲ ಗೊತ್ತಾಬುಜಿ ದೇವರ ವಿಷಯ ಅದೇ ದೇವರ ಫಸ್ಟ್ ಅವು ತುಪ್ಪೆರಿಗೆ ಮೇ ಏತ್ ವಿನಮ್ರವಾದುಲ್ಲೇ ಅದೇ ಅಪಗ ನಮ್ಮ ವಿನಮ್ರ ಆದಿತ್ತನ ದೇವರ ನಮ್ಮನ್ನು ಸೆಲೆಕ್ಟ್ ಮನ್ಪೇರು ಅಂಬಿಯಾಗ ಏನಾನ ಅರ್ಥ ಮನ್ಪಾವಡು ಅಂಬಿಯಾಗ ಅಪಗ ಅರ್ಥ ಆಪೇರು ಆ ವ್ಯಕ್ತಿಗೆ ಪೂರ ವಿಷಯ ಅರ್ಥ ಆಪುಂಡು ಇಂಚಿನ ಓದುಂಡಲ್ಲ ಇಂಚಿನ ಕೇಂಡಲ ಪೊರ್ಲುಡ ಅರ್ಥ ಆಪುಂಡು ಅವೇ ಅದಕ್ಕೋಸ್ಕರ ವಿನಮ್ರತೆ ಮಸ್ತ್ ಇಂಪಾರ್ಟೆಂಟ್ ಏಕೆ ನಮ್ಮ ಪಂಡಿತತೆ ಕ್ಲಾಸ್ ಲಂಚನೆ
ಇಂದು ಇಲ್ಲಡ್ ಪೂಜೆ ಮಂತನೆ ಬೊಕ್ಕ ದೇವರಿಗೆ ಪ್ರಾರ್ಥನೆ ಮನ್ಪೋಡು ಅದೇ ಮಾತೆಲ್ಲ ಪಂತ ಮೂಜಿ ಶ್ಲೋಕ ಪನ್ನೋಡು ಅವೇ ಮಾತೆಲ್ಲ ಮಂತೊಂದುಲ್ಲಾರ ಎತ್ತು ಜನ ಮಂತೊಂದುಲ್ಲಾರು ಅವರ ಚಾಟ್ ಬಾಕ್ಸ್ ಮೆಸೇಜ್ ಪಾಡ್ಲ ಮೂಜಿ ಶ್ಲೋಕ ಇನಿ ಥರ್ಡ್ ಶ್ಲೋಕ ಪಾಡು ಅವೇ ಮೂಜಿ ಶ್ಲೋಕ ಬಾಯ್ ಹಟ್ಟಾವಡು ಮಾತೆರೆಗ್ಲ ಕೆಲವು ಭಕ್ತರು ಮನ್ಪೇರು ದಯಪಣ ದುಂಬುಲ ಕಲ್ಪಾದಿತ್ತನು ಹಾ ಹರೇ ಕೃಷ್ಣ ಐನು ಅವೇ ಆಜಿ 85 ಆಜಿ 7 ಅವೇ ಮಾತೆಲ್ಲ ಪನ್ನೋಡು ಅವೇ ಪೂರ ಅವೇ ಅಂಚಿನ ಮೂಡು ನಮ್ಮ ದೇವರನ್ನ ಸೇವೆ ಮಂತಂಡ ದೇವರೇ ಮಸ್ತ್ ಖುಷಿ ಆಪುಂಡು ದೇವರ ನಮ್ಮಡ ಪ್ರಸನ್ನ ಆಪೇರು ಅದೇ ದೇವರೇ ಖುಷಿ ಆಣ ನಮಕೆ ಗೊತ್ತಾಪು ದೇವರೇ ಖುಷಿ ಆಂಡ ನಮ್ಮ ಭಕ್ತಿ ಮಂತದ ನಮಕೆ ಗೊತ್ತಾವ ದಯಪಣ್ಣ ನಮಕ್ ಖುಷಿ ತಿಕ್ಕೊಂಡು ಅದೇ ಅದೇ ಭಕ್ತರಿಗೆ ಅನುಭವ ಉಂಡು ಅಂಚಿನ ಅದೇ ದೇವರನ್ನ ಸೇವೆ ಮಂತದ ದೇವರ ಖುಷಿ ಆರ್ನ ನಮಕ್ ಖುಷಿ ತಿಕ್ಕೊಂಡು ನಮಕ್ ಆನಂದ ತಿಕ್ಕೊಂಡು ಅದೇ ದೇವರನ್ನ ಕೃಪೆಟ್ಟು ಐಟ್ ನಮಗ್ ಗೊತ್ತಾಪು ಅಂಚದ ಇದೇನ್ ಮತ ನಮ್ಮ ತೆರಿಯೋ ನೋಡ್ ಅಂಚದ್ ಮುಲ್ಪ ಇತ್ತ ಇನ್ ಪನೊಂದುಲ್ಲ ಅದೇ ಸಾಕ್ಷಾತ್ಕಾರ ಪಡೆಯೋಡು ಅವೇ ಕಾಲಗ್ ಭಗವಂತನ ಭಕ್ತಿ ಸೇವೆ ತನ್ನಂತಾಯೇ ತೊಡಗಿಸೋಡು ಅಪಗಾಯ ಬ್ರಹ್ಮನ್ ಸ್ಥಿತಿಯನ್ನು ಪ್ರವೇಶಿಸವೆ ಅನ್ಯತಾಯೇ ಪತಿತಾಪೇ ಭಾರಿ ಸ್ಪಷ್ಟವಾದ ಪಂತ ಈಜಿನ ಪತನಾಪೆ ಭಕ್ತರ್ ಆವಂದನಕ್ಲು ದೇವೋತ್ತಮ ಪರಮಪುರುಷನ ಪಾದ ಕಮಲದ ಅಲೌಕಿಕ ಪ್ರೇಮ ಸೇವೆನ ನಿರ್ಲಕ್ಷಿಸವನೇ ಅಕಲ ಬುದ್ಧಿ ಪರಿಪಕ್ವ ಆದಿಪ್ಪುಜಿ ಅಕಲ ಬುದ್ಧಿ ಆತ ಪರಿಪಕ್ವ ತಂಚಾಯಿ ನಡೆದ ಅವರ ಆ ವ್ಯಕ್ತಿ ಲಕಲು ಪತಿಲ ಆಪೇರು ಪತಿತಾಪೇರು ಪಂಡದ ಭಾಗವತನೇ ಪನ್ಪುಂಡು 10ನೇ ಸ್ಕಂದ ಪನ್ಪುಂಡು 10ನೇ ಸ್ಕಂದ 14ನೇ ಅಧ್ಯಾಯ ಈ ಶ್ಲೋಕ ಬರ್ಪುಂಡವೇ ಪ್ರಭುಪಾದ ಅಲ್ಪರ್ದೆ ಪನ್ಪುನೆ ಅಂಚದು ಜೀವಿ ಒವಾಂಡಲೊಂಜಿ ಕಾರ್ಯನ ಮನ್ಪೊಡೆ ಆಯೆ ಅಲೌಕಿಕ ಸೇವೆ ಕ್ರಿಯೆಡ್ ನಿರತ ಆಯ್ಜೆಂಡ ಹೈಕ ಕ್ರಿಯೆಡ್ ಬೂರೋಡೆ ಎಂಚಿನಾಲ್ನ ಒಂಜಿ ಸೇವೆ ಮನ್ಪೊಡು ಒಂಜ ಮಾಯದ ಸೇವೆ ಮನ್ಪೊಡು ಒಂಜ ದೇವರನ ಸೇವೆ ಮನ್ಪೊಡೆ ಆಂಡ ಹೈಕ್ಯ ಕ್ರಿಯೆಗ್ ಬೂರೊಂದಿತ್ತನ ಅಂಚೆನೆ ಜನನ ಮರಣದ ಚಕ್ರದ ಬಿಡುಗಡೆ ಇಜ್ಜಿ ಭೌತಿಕ ಚಟುವಟಿಕೆ ಬೂರಿಯನ್ನ ನಮಗ ಬಿಡುಗಡೆ ಇಜ್ಜಿ ಇದೇನೆ ಕಪಿಲ ಭಗವಂತ ಮುಲ್ಪ ಎನ್ನ ಕೃಪೆ ಇಜ್ಜಂದೆ ನಾಣ್ಯತ್ರ ಮದ್ ಭಗವತ ಪಂಡದ ಪಂತೇರ್ ಪಂಡ ಮುಲ್ಪ ದೇವೋತ್ತಮ ಪರಮಪುರುಷನ ಭಗವಾನ್ ಪಂಡದ ಪನೆರಾತನು ಅವು ಆರು ಸಕಲ ಸಮೃದ್ಧಿ ಪೂರ್ಣ ಅಂಚಾಯ್ನೆಡ್ದವರ ಜನ್ಮ ಮರಣ ಚಕ್ರದ ವಿಮೋಚನೆ ಆಯರೆ ಸಂಪೂರ್ಣ ಸಮರ್ಥ ಆದುಲ್ಲೆ ಪನ್ಪುನೇನು ಸೂಚಿಸವನು ಅಂಚ ನಮ್ಮ ದೇವರನ್ನ ಆಶ್ರಯ ತೊಂಡ ನಮ್ಮ ಬಿಡುಗಡೆ ಅಪ್ಪ ఆయన ప్రధాన పండుదు లెప్పెరాతండు దాయ పండ ఆయే ಸರ್ವಶ್ರೇಷ್ಠ ಆದುಲ್ಲೆ ಆರು ಪೂರ ರೆಗ್ಲ ಒಂಜೆ ತೆರ ಆದುಲ್ಲೆರು ಆಂಡಲ ಅರೆಗ್ ಶರಣಾಯ ನಕಲ್ಡ ವಿಶೇಷ ಅನುಗ್ರಹ ತೋಜವರ್ ಇದನ್ನು ಭಗವದ್ಗೀತೆನೆ ದೃಢ ಕಡಿಸದನು ಭಗವದ್ಗೀತೆನೆ ಪಂಪು ನಮಕ್ ಭಗವಂತ ಪೂರೆ ರೆಗ್ಲ ಸಮಾನ ಆದುಲ್ಲೇರು ಏರ್ಲ ಅರ್ನ ಶತ್ರು ಅತ್ತು ಅರ್ನ ಮಿತ್ರು ಅತ್ತು ಆಂಡಲ ಭಗವಂತಗ ಶರಣಾಯ ನಕ್ಲು ಅಕ್ಲು ವಿಶೇಷವಾದ ಒಲಿವೇರು ಭಗವಂತ ಅಕ್ಲಿಗೆ ಭಗವಂತನ ಅನುಗ್ರಹದ ಕೇವಲ ಅಕ್ಲಿಗೆ ಶರಣಾಪುನೆಡ್ದು ಈ ಜನ್ಮ ಮರಣದ ಚಕ್ರದ ಪಾರಾವಲಿ ಇಂದು ಓ ಶ್ಲೋಕ ಪ್ರಭುಪಾದ ಪನ್ಪುನೆ ತುಲೆ ಭಗವದ್ಗೀತೆ ದೃಢ ಮಂದಿರನ್ ವಾ ಅಧ್ಯಾಯ ಬರ್ಪುಣು ಏತನೇ ಶ್ಲೋಕ ನಂಬರ್ ಗೊತ್ತಿತ್ತಲ್ಲ ಪನ್ನುಲಿ ತುಲೆ ನಾನೋರ್ ಪನ್ಪೆ అవే శ్లోక ಒಂದು ಪನ್ನೋಡು ಅವೇ ಮಾತಲ್ಲಿ ಗೊತ್ತುಡು ದಯಪಣ ಭಗವದ್ಗೀತೆ ಪೊರ್ಲುಡು ಎಡ್ಡೆ ಟ್ರೈನ್ ಅಣ್ಣ ಉಂಡತೆ ಭಗವದ್ಗೀತೆ ಮತ ನಮಕ್ ಭಾಗವತ ಕಲ್ಪೆರ ಬಾರಿ ಎಡ್ಡೆ ಆಪುಂಡು ಪ್ರಭುಪಾದ ಎಂಚ ಭಾಗವತಂ ತೆರಿಪಾರ್ಪಣ ಭಗವದ್ಗೀತದ ಆಧಾರದ ಮಿತ್ತು ಅಂಚದ ಭಗವಂತ ಪೂರೆ ರೆಗ್ಲ ಸಮಾನ ಆದುಲ್ಲೆರು ಏರ್ಲ ಅರೆಗೆ ಶತ್ರು ಅತ್ತು ಮಿತ್ರೆಲ ಅತ್ತು ಆಂಡ ಭಗವಂತಗ ಶರಣಾಯ ನಕ್ಲೆಗಾರ ವಿಶೇಷವಾದ ಒಲಿವೇರು ಭಗವಂತನ ಅನುಗ್ರಹದ ಕೇವಲ ಆರೆಗೆ ಶರಣಾಪುನೆರ್ದೆ ಜನ್ಮ ಪಂಡ ಈತತ್ತು ಇಡೆಮುಟ್ಟ ಅರು ಒಲಿವೇರು
ಓ ಶ್ಲೋಕ ಏರೆ ಗೊತ್ತುಂಡು. ಹ್ಮ್ ಏರೆ ಗೊತ್ತುಂಡು ಏರ್ ಪನ್ಪಾರ್ ಏರೆ ಗೊತ್ತುಂಡು ಪಲ್ಲೆ ಅವೇ ಹ್ಮ್ ಅತ್ತು ಅವಂದು ಅತ್ತು ಅವು ಬೇತೇನೆ ಅವು ಎಂಚ ಬಂಡ ಏರೆಂಕೆಂಚ ಶರಣ ಆಪಿರಿ ಯಾನ್ ಅಕ್ಲೆಗೆ ಅಂಚ ಅನುಗ್ರಹ ಮನ್ಪೆ 4.11 ಉಂಡತೆ ಅವು ಶ್ಲೋಕ ಏ ಯಥಾಮಾಂ ಪ್ರಪದ್ಯಂತೆ ತಾನ್ಸ್ತದೈವ ಭಜಾಮ್ಯಹಂ ಏರು ಎಂಕೆಂಚ ಸರೆಂಡರ್ ಆಪಿರಿ ಯಾನ್ ಅಕ್ಲೆಗೆ ಅಂಚ ಅನುಗ್ರಹ ಮನ್ಪೆ ಅವು ಡಿಫ್ರೆಂಟ್ ಅಂಡ್ ಮುಲ್ಪ ಅವು ಪನೊಂದಿಜ್ಜೆ ತುಲೆ ಫೋಕಸ್ ಮನ್ಪೊಂಡಮ್ಮ ಪಡ ಭಗವಂತ ಪೂರೆರೆಗ್ಲ ಸಮಾನ ಆದುಲ್ಲೇರು ಏರ್ಲ ಅರೆಗೆ ಶತ್ರು ಅತ್ತು ಮಿತ್ರೆ ಅತ್ತು ಆಂಡ ಭಗವಂತಗ ಶರಣ ಆಯ್ನಕ್ಲೆಗ ಆರು ವಿಶೇಷ ಒಲಿವೇರು ಅನುಗ್ರಹ ಮನ್ಪೇರು ಅತ್ತು ಏರೆಗ್ಲ ಗೊತ್ತಿಜೆ ಮಸ್ತ್ ಫೇಮಸ್ ಶ್ಲೋಕ ಗೊತ್ತಿಜೆ ಏರೆಗ್ಲ ಯಾನೆ ಪನೋಡೆ ಅತ್ತು ಅವತ್ತು ಮಾತಾಜಿ ಅವೇ ಹೋಗುತ್ತನ್ನೇ ಒರ್ಮನೆ ಅಧ್ಯಾಯದ 21ನೇ ಶ್ಲೋಕ ಸಮೋಹಂ ಸರ್ವಭೂ ಸಮೋಹಂ ಅದೇ ಭಗವಂತ ಪನ್ಪೇರಲ್ಪ ಅರ್ಜುನ ಬಾರಿ ಸ್ಪಷ್ಟವಾದ ಪನ್ಪೇರು ಪಣೆ ಯಾನ್ ಮಾತೆರೆಗ್ಲ ಸಮಾನ ಪಣ ಏರ್ಡಲೆ ಆನ ದ್ವೇಷ ಮನ್ಪುಜಿ ಪಕ್ಷಪಾತಲ ಮನ್ಪುಜಿ ಆಂಡ ಏರು ಇಂಕ್ ಶರಣ ಆಪಿರ ಅಕ್ಲೆ ಎನ್ನ ಫ್ರೆಂಡ್ ಯಾನ್ ಅಕ್ಲೆಗೆ ಫ್ರೆಂಡ್ ತುಲೆ ಮಾತೆರೆಗ್ಲು ತೋಜು ಅದೇ ಏನೇ ಪ್ರಭುಪಾದ ಮುಲ್ಪ ಪನ್ಪುನೆ ಯಾನ್ ಏರ್ನ ವಿಷಯಡ್ಲ ಅಸೂಯೆ ಮನ್ಪುಜಿ ಏರ್ನ ಪರವಾದ ಪಕ್ಷಪಾತಲ ಮನ್ಪುಜಿ ಯಾನ್ ಪೂರ ಏರ್ನ ವಿಷಯಡ್ಲ ಸಮಾದುಪ್ಪೆ ಆಂಡ ಏರೆನ ಭಕ್ತಿ ಸೇವೆ ಮನ್ಪೆರ ಅಕ್ಲೆ ಇಂಕ್ ಫ್ರೆಂಡ್ ಎಂಡ ಉಲ್ಲೇರು ಬೊಕ ಯಾನ್ ಅಕ್ಲೆಗೆ ಫ್ರೆಂಡ್ ಅದೇ ಮಾತೆರೆಗ್ಲ ಅರ್ಥ ಅನ್ನತೆ ಇಂದು ಶ್ಲೋಕನೇ ಪ್ರಭುಪಾದ ಮುಲ್ಪ ನಮಕ್ ಪನ್ಪುನೆ ಭಗವಂತ ಪೂರೆರೆಗ್ಲ ಸಮಾನ ಆದುಲ್ಲೇರು ಏರ್ಲ ಆರ್ನ ಶತ್ರು ಅತ್ತು ಮಿತ್ರಳ ಅತ್ತು ಆಂಡ ಭಗವಂತಗ ಶರಣಾಯನಕ್ಲೆಗ ಆರು ವಿಶೇಷವಾದ ಒಲಿವೇರು ಭಗವಂತ ಪನ್ಪೇರು ಅಕ್ಲೆನ ಫ್ರೆಂಡ್ ಸಮೋಹಂ ಸರ್ವಭೂತೇಷು ನಮೇ ದ್ವೇಷಸ್ತಿ ನ ಪ್ರಿಯ ಏ ಭಜಂತಿ ತೂಮಾಂ ಭಕ್ತ್ಯ ಮೈ ತೇಷು ಚಾಪ್ಯಹಂ ಅವೇನ ಪ್ರಭುಪಾದ ಮುಲ್ಪ ಪನ್ಪುನ ಅವೇ ಅಂಚದ ಅಂಚಾಂಡ ಅಂಚ ಶರಣಾಂಡನೆ ನಮ್ಮ ಜನನ ಮರಣ ಚಕ್ರದ ಪಾರವಲಿ ಅನ್ಯಥಾ ಸುಮಾರು ಜನ್ಮಲೇಡ್ಲ ನಮ್ಮ ಕರಿಯೋಡಾಪುಣ್ ಅತ್ತನ್ನೇ ಮುಕ್ತಿಗೆ ಬಾಕಿದ ಪ್ರಕ್ರಿಯೆಲೇನು ಸುಮಾರು ಬಾರಿ ಕೈಗೊಳ್ಳೋಡು ಅಂಚ ದೇವರೇ ನಮ್ಮ ಫುಲ್ ಅಹಂಕಾರ ಬುಡ್ದು ನಮ್ಮ ದೇವರಿಗೆ ಶರಣ ಉಂಡು ಅಂಚನ ನಮ್ಮ ಸುಲಭಡ್ದು ಅದೇ ಸುಲಭ ಅಹಂಕಾರ ಬಿಡು ಅಂಚನ ನಮ್ಮ ಈ ಜನನ ಮರಣ ಚಕ್ರದ ನಮ್ಮ ಬಿಡುಗಡೆ ಆವಡು ಹರೇ ಕೃಷ್ಣವೇ ಅಂಚದ ಇದೇನು ಮುಲ್ಪ ಪನ್ಪೇರು ಹರೇ ಕೃಷ್ಣ.